ಡೆನ್ನ ನಾಡೆನ್ನ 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 ನಾಯೇ. ಡೆನ್ನ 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 ನಾಯೇ. ಡೆನ್ನ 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 ನಾಯೇ. ಡೆನ್ನ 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 ನಾಯೇ. ತುಳುನಾಡ ಸೀಮೇರು ಬೆಳರಿಂಗೆ ಗ್ರಾಮೋಡು ಅಪ್ಪೆಲ್ಲನ ಕೂಟ ತೂಲೆ, ಆಟಿದ ಕೂಟೋಡು ತಮ್ಮನ ತೂಲೆ, ಗೌಜಿದ ತಮ್ಮನ ತೂಲೆ. ಸುರುಕಾತಿ ಗ್ರಾಮದ ಕೃಷಿ ದುರ್ಗಾ ಪರಮೇಶ್ವರಿ ಅಪ್ಪನ ಪಾದವು ತೆರೆತಕ್ಕ ಒಂದು ಈ ಗ್ರಾಮಡು ಮೇಲೆಯಾತಿನ ಮಾತಾ ದೈವ ದೇವಿಯರನ್ನ ಸುಗಿತೊಂದು ಈತ ಕಾರ್ಯಕ್ರಮ ಸುರುಕಾತಿ ಪ್ರಾರ್ಥನೆ. ಈ ಪ್ರಾರ್ಥನೆ ಗಾಯತ್ರಿ ಆಚಾರ್ಯ ಬಟ್ಟೆ ಬಲಗ ನಡಪಡ್ಕೊಂಡು ಬಂದು. ಕೋಟಿ ಸೂರ್ಯ ಸಮಪ್ರಭ, ನಿರ್ವಿಘ್ನಂ ಕುರು ಮೇ ದೇವ, ಸರ್ವಕಾರ್ಯೇಷು ಸರ್ವದಾ. ಗಣನಾಯಕಾಯ ಗಣದೈವತಾಯ ಗಣಾಧ್ಯಕ್ಷಾಯ ಧೀಮಹಿ, ಗುಣಶರೀರಾಯ ಗುಣಮಂಡಿತಾಯ ಗುಣೇಶಾನಾಯ ಧೀಮಹಿ, ಗುಣಾತೀತಾಯ ಗುಣಾಧೀಶಾಯ ಗುಣಪ್ರವಿಷ್ಟಾಯ ಧೀಮಹಿ, ಏಕದಂತಾಯ ವಕ್ರತುಂಡಾಯ ಗೌರೀತನಯಾಯ ಧೀಮಹಿ, ಗಣೇಶಾನಾಯ ಬಾಲಚಂದ್ರಾಯ ಶ್ರೀ ಗಣೇಶಾಯ ಧೀಮಹಿ, ಏಕದಂತಾಯ ವಕ್ರತುಂಡಾಯ ಗೌರೀತನಯಾಯ ಧೀಮಹಿ, ಗಣೇಶಾನಾಯ ಬಾಲಚಂದ್ರಾಯ ಶ್ರೀ ಗಣೇಶಾಯ ಧೀಮಹಿ. ರಕ್ಷಿತಾ ಯಶವಂತ ಸಾಧಿಬೈ ನೀರು ನಡಪಡ್ಕೊಂಡು ರಕ್ಷಿತಾ. ನಮ್ಮ ಈ ಆಜನೇ ವರ್ಷದ ಆಟಿದ ಕೂಟದ ವಿಶೇಷ ಕಾರ್ಯಕ್ರಮದ ಗುರ್ಕಾರ್ಮಿನ್ ವಹಿಸೊಂದುಲ್ಲೆರ್ ಬ್ರಹ್ಮಶ್ರೀ ಬಿಲ್ಲವ ವೇದಿಕೆ ಅಧ್ಯಕ್ಷರು ಬೊಕ್ಕ ರಾಜ್ಯ ಹಿಂದುಳಿದ ವರ್ಗಗಳ ಆಯೋಗದ ಸದಸ್ಯೆ ಶ್ರೀ ಕೆ ಟಿ ಸುವರ್ಣ ಇಂಬೆರೆಗ್ ಎಂಕ್ಲಿನ ಮಹಿಳಾ ಮಂಡಲದ ಪರವಾದ ಬೊಕ್ಕ ಸೇರ್ದಿನ ಮಾತೇರ್ನಲ ಪರವಾದ ಸ್ವಾಗತನು ಬಯಕೊಂದುಲ್ಲೆ. ಶ್ರೀಯುತರಿಗೆ ಚಂದ್ರಿಕಾ ಸಾಧ್ವೆ ಬಚ್ಚಿರೆ ಬಚ್ಚಿ ಕೊಡ್ತು ತಾಂಬೂಲ ಕೊಡ್ತು ಸ್ವಾಗತ ಮಾಡ್ಕೊಂಡು ಸ್ವಾಗತ ಮಾಡ್ಕೊಂಡು ರತಿ ಸಾಧಿವೆ. ಅಂಚೆನೆ ಇನಿತ ಕಾರ್ಯಕ್ರಮಗೂ ದೀಪನು ಅರ್ಲಾದ್ ಉದೀಪನನು ಕೊರಿಯರೊಲ್ಲೆರ್ ಮಾಜಿ ಜಿಲ್ಲಾ ಪಂಚಾಯತ್ ಸದಸ್ಯರು ಶ್ರೀಮತಿ ಧನಲಕ್ಷ್ಮಿ ಗಟ್ಟಿ ಇಂಬೆರೆಗ್ಲ ಎಂಕ್ಲೆನ ಮಹಿಳಾ ಮಂಡಲದ ಪರವಾಗಿ ಬೊಕ್ಕ ಸೇರ್ದಿನ ಮಾತಿರ್ನಲ ಪರವಾದ ಸ್ವಾಗತನು ಬಯಕೊಂದಿಲ್ಲ. ಶ್ರೀಮತಿ ಅಕ್ಕಗೆ ರೇಣುಕಾ ಭಂಡಾರವಣಿ ಬೇರೆ ಬೇರೆ ಬಚ್ಚಿರೆ ಬಜ್ಜೆ ದೊಟ್ಟಿಗೆ ತಾಂಬೂಲ ಕೊಟ್ಟು ಸ್ವಾಗತ ಮಾಡ್ಕೊಂಡು ರೇಣುಕಾ ಭಂಡಾರವಣಿ ಭಂಡಾರವಣಿ. ಅಂಚೆನೆ ಈ ಕಾರ್ಯಕ್ರಮಗೂ ಮಲ್ಲ ಭಿನ್ನೆರಾದ ಪಾಲ್ಪಡೆಯೊಂದುಲ್ಲೆರ್ ಮಂಗಳೂರು ಮಹಾನಗರ ಪಾಲಿಕೆದ ಸದಸ್ಯರಾಯಿನ ಶ್ರೀಮತಿ ರೂಪಶ್ರೀ ಪೂಜಾರಿ ಇಂಬೆರೆಗ್ಲ ಮಹಿಳಾ ಮಂಡಲದ ಪರವಾದ ಬೊಕ್ಕ ಸೇರ್ದಿನ ಮಾತಿರ್ನಲ ಪರವಾದ ಸ್ವಾಗತನು ಬಯಕೊಂದುಲ್ಲ. ಶ್ರೀಮತಿ ಮೇರೆಗೆ ವಿನಯ ಬೆಳರಿಂಗೆ ನೀರು ಬರ್ತದೆ ಬಚ್ಚಿರೆ ಬಜ್ಜೆ ತಾಂಬೂಲ ಕೊಟ್ಟು ಸ್ವಾಗತ ಮಾಡ್ಕೊಡು ಮಾಡ್ಕೊಡು ವಿನಯ ಬೆಳರಿಂಗೆ. ಅಂಚೆನೆ ಕೃಷ್ಣಪ್ಪ ಪೂಜಾರಿ ಕಿನ್ಯಾ ಕನಕ ಮುಗೇರು ಇಂಬೇರ್ಲ ನಮ್ಮ ಕಾರ್ಯಕ್ರಮದ ಮಲ್ಲ ಬಿನ್ನೆರಾದ ಪಾಲ್ಪಡೆಯೊಂದುಲ್ಲೆರ್ ಅರೆಗ್ಲ ಮಹಿಳಾ ಮಂಡಲದ ಪರವಾದ ಬೊಕ್ಕ ಮಾತಿರ್ನಲ ಪರವಾದ ಸ್ವಾಗತನು ಬಯಕೊಂದುಲ್ಲೆ. ಶ್ರೀಯುತ ಮೇರೆಗೆ ಸ್ವರ್ಣಲತಾ ಪತ್ಯೇತಲು ನೀರು ಬರ್ತದೆ ಬಚ್ಚಿರೆ ಬಜ್ಜಿ ತಾಂಬೂಲ ಕೊಟ್ಟು ಸ್ವಾಗತ ಮಾಡ್ಕೊಡು ಮಾಡ್ಕೊಡು ಸ್ವರ್ಣಲತಾ ಪತ್ಯೇತಲು. ಅಂಚೆನೆ ಹಿರಿಯರಾಯಿನ ನಾರಾಯಣ ಪೂಜಾರಿ ಕಿನ್ಯಾ ನಮ್ಮೊಟ್ಟುಗುಲ್ಲೆರ್ ಅರೆಗ್ಲ ಮಹಿಳಾ ಮಂಡಲದ ಪರವಾದ ಬೊಕ್ಕ ಮಾತಿರ್ನಲ ಪರವಾದ ಸ್ವಾಗತನು ಬಯಕೊಂದುಲ್ಲೆ. ಶ್ರೀಯುತರಿಗೆ ರೇಖಾ ಗಣೇಶ್ ಬೆಳರಿಂಗೆ ಮೇರು ಬರ್ತದೆ ಬಚ್ಚಿರೆ ಬಜ್ಜೆ ದೊಟ್ಟಿಗೆ ತಾಂಬೂಲ ಸ್ವಾಗತ ಮಲ್ಪಡು ಬಂದು ಕೇಳಿದ್ರು ರೇಖಾ ಗಣೇಶ್ ಬೆಳರಿಂಗೆ. ಅಂಚೆನೆ ಹಿರಿಯರಾಯಿನ ಜಯಂತ್ ಎಂ ಪೂಜಾರಿ ನಮ್ಮೊಟ್ಟಿಗೂ ವೇದಿಕೆಡು ಮಲ್ಲ ಬಿನ್ನೆರಾದ ಪಾಲ್ಪಡೆಯೊಂದುಲ್ಲೆರ್ ಅರೆಗ್ಲ ಮಹಿಳಾ ಮಂಡಲದ ಪರವಾದ ಬೊಕ ಮಾತಿರ್ನಲ ಪರವಾದ ಸ್ವಾಗತನು ಬಯಕೊಂದುಲ್ಲೆ. ಶ್ರೀಯುತರಿಗೆ ಸುಪ್ರಿಯ ಬೆಳರಿಂಗೆ ಬೇರೆ ಬಜ್ಜೆ ಬಚ್ಚಿರೆ ತಾಂಬೂಲ ಕೊಟ್ಟು ಸ್ವಾಗತ ಮಲ್ಕೊಡು ಮಲ್ಕೊಡು ಸುಪ್ರಿಯ ಬೆಳರಿಂಗೆ. ಅಂಚನೆ ಶ್ರೀ ಬ್ರಹ್ಮಶ್ರೀ ನಾರಾಯಣ ಗುರು ಯುವ ಸಂಚಲನ ಕಿನ್ಯ ಇಂದಿತ ಅಧ್ಯಕ್ಷರಾಯಿನ ಶ್ರೀ ಸದಾಶಿವ ಬಟ್ಟೆಡ್ಕ ಮಂಜನಾಡಿ ಇಂಬಿರ್ಲ ನಮ್ಮೊಟ್ಟುಗು ವೇದಿಕೆಡುಲ್ಲೇರು ಅರೆಗ್ಲ ಮಹಿಳಾ ಮಂಡಲದ ಪರವಾದ ಬೊಕ ಸೇರ್ದಿನ ಮಾತಿರ್ನಲ ಪರವಾದ ಸ್ವಾಗತನು ಬಯಕೊಂದುಲ್ಲೆ. ಶ್ರೀಯುತರಿಗೆ ಸೌಮ್ಯ ಕಮಲಾಕ್ಷ ಎರುಕಟ್ಟ ನಿರ್ವತದೆ ಬಚ್ಚಿರೆ ಬಜ್ಜಿ ಬಜ್ಜಾಂಬಲ ಕೊಟ್ಟು ಸ್ವಾಗತ ಮಲ್ಪಡು ಸೌಮ್ಯ ಕಮಲಾಕ್ಷ ಎರುಕಟ್ಟ. ಶ್ರೀ ಮಹಮ್ಮಾಯಿ ಮಿತ್ರ ಮಂಡಲ ಕಿನ್ಯಾ ಬೆಳರಿಂಗೆ ಇಂದಿತ ಅಧ್ಯಕ್ಷರು ಶ್ರೀ ಯಶವಂತ್ ಕಿನ್ಯಾ ಇಂಬೇರ್ಲ ಬಿನ್ನೆರಾದ ವೇದಿಕೆಡುಲ್ಲೆರು ಅರೆಗ್ಲ ಮಹಿಳಾ ಮಂಡಲದ ಪರವಾದ ಬೊಕ್ಕ ಸೇರ್ದಿನ ಮಾತಿರ್ನಲ ಪರವಾದ ಸ್ವಾಗತನು ಬಯಕೊಂದುಲ್ಲೆ. ಶ್ರೀಯುತರಿಗೆ ಚಂದ್ರವತಿ ಬಟ್ಟೆಡ್ಕ ಬಚ್ಚಿರೆ ಬಜ್ಜಿ ತಾಂಬೂಲ ಕೊಟ್ಟು ಸ್ವಾಗತ ಮಲ್ಪಡು ಚಂದ್ರಾವತಿ ಬಟ್ಟೆಡ್ಕ. ಅಂಚನೆ ಮಹಾಮಾಯಿ ಮಾತೃಮಂಡಲದ ಉಪಾಧ್ಯಕ್ಷರಾಯಿನ ಶ್ರೀಮತಿ ಪುಷ್ಪಾವತಿ ಭಂಡಾರಮನೆ ನಮ್ಮೊಟ್ಟುಗು ವೇದಿಕೆಡುಲ್ಲೆರು ಅರೆಗ್ಲ ಮಹಿಳಾ ಮಂಡಲದ ಪರವಾದ ಬೊಕ ಸೇರ್ದಿನ ಮಾತೆರ್ನಲ ಪರವಾದ ಸ್ವಾಗತನು ಬಯಕೊಂದುಲ್ಲೆ. ಶ್ರೀಮತಿ ಮೇರೆಗೆ ಸುಜಾತ ಭಂಡಾರದಲ್ಲಿ ಬಚ್ಚಿರ ಬಜ್ಜಿ ಒಟ್ಟಿಗೆ ಸ್ವಾಗತ ಮಲ್ಪಡು ಸುಜಾತ ಭಂಡಾರದಲ್ಲಿ. ಅಂಚನೆ ಟಿವಿ ಮಾಧ್ಯಮದಕ್ಲು ಬೊಕ ಸೌಂಡ್ ಸಿಸ್ಟಮ್ ದಕ್ಲ ಕಾರ್ಯಕ್ರಮಗೂ ಸ್ವಾಗತನು ಬಯಕೊಂದುಲ್ಲೆ. ಮಹಾಮಾಯಿ ಮಾತೃಮಂಡಲದ ಹಿತೈಷಿ ಬಂಧುಲೆಗ್ ಕಾರ್ಯಕ್ರಮಗೂ ಮೋಕೆಡು ಎದುಕೊನೊಂದು ಎನ ಸ್ವಾಗತ ಭಾಷಣಗ ಮುಗಿತನದ ಚುಕ್ಕಿದಿಯೊಂದುಲ್ಲೆ. ಜೈ ತುಳುನಾಡು ಸೊಲ್ಮೇಲು. ಸಾಮಾಜಿಕ ಕಾರ್ಯಕರ್ತೆ ಅಂಚನೆ ಮಾತಾ ಕೈ ಸೇರಾ ಕಾರ್ಯಕ್ರಮ ನಡ್ಕೊಂಡು ನಮ್ಮೊಟ್ಟಿಗೆ ಸದಾ ಸಹಕಾರ ಕೊಪ್ಪನಂಚಿತ್ತಿನ ಹಿರಿಯರು ಕೆ ಟಿ ಸುವರ್ಣರು ಬೇರೆ ನಮ್ಮ ಜಿಲ್ಲಾ ವೇದಿಕೆ ಉಳ್ಳಾಲನ್ನೆತ್ತ ಅಧ್ಯಕ್ಷರ್ಲಂದು ಕರ್ನಾಟಕ ಸರ್ಕಾರದ ಹಿಂದುಳಿದ ಆಯೋಗದ ಸದಸ್ಯರ್ಲ ಅಂದು ಅಂಚ ಆರೇನು ಆರಿಗೆ ವಂದನೆ ಮಲ್ತೊಂದು ಅಂಚನೆ ನಲ್ಲುಕ್ಷಕ ಸಾಮಾಜಿಕ ಮುಂದಾಳು ಮಾಜಿ ಜಿಲ್ಲಾ ಪಂಚಾಯತ್ ಸದಸ್ಯರು ಆರ್ಲಂದ ಮಟ್ಟಿಗುಲ್ಲೇರು ಅಂಚನೆ ರೂಪಶ್ರೀ ಉಲ್ಲೇರೆ ಅಂಚನೆ ವೇದಿಕೆ ರೂಪುನಂಚಿನ ಮಾತಾ ಹಿರಿಯರಿಗಳ ವಂದನೆ ಮಲ್ತೊಂದು ವೇದಿಕೆ ವೇದಿಕೆ ಎದುರುಪುನಂಚಿನ ಮಾತಾ ಹಿರಿಯರು ಕಿರಿಯರಿಗೂ ವಂದನೆ ಮಲ್ತೊಂದು ಇನಿ ಆಟಿದ ಕೂಟ ಪನ್ಪುನಂಜಿ ಮಲ್ಲ ವಿಶೇಷವಾಯಿನ ಕಾರ್ಯಕ್ರಮನು ಮೂಲ ನಮ್ಮ ಬೆಳರಿಂಗೆ ಮಹಾಮಾಯಿ ಮಾತೃಮಂಡಳಿದಕ್ಲು ಅಟ್ಟನೆ ಮಲ್ತದೇರು. ಒಂದು ಭಾರಿ ಅಡ್ಡ ಕಾರ್ಯಕ್ರಮ ಎಂಕ್ಲು ಪ್ರತಿ ವರ್ಷಲ ಈ ಕಾರ್ಯಕ್ರಮ ಭಾಗವಹಿಸಿದೆ ಅಕ್ಲು ಮಸ್ತ್ ಬಗೆತ ತಿಂಡಿಲು ಅಂಜರಿ ಕಜಿಪು ಮನಸ್ಸು ನೇನು ಪೂರ ತಿನ್ನೊಂದು ಭಾರಿ ಖುಷಿಟೆ ಹಿಂಗೆ ಪೋಪುನಂಚಿನ ಅಂಚೆ ಇಂಕ್ಲು ವೇದಿಕೆ ಪಾತ್ರೆ ನಂಚಿನ ಜನಕುಲ ವೇದಿಕೆ ಪಾತ್ರೆ ಬಡ್ದು ಜನಕುಲು ಕರಪುನಂಚಿನ ಸ್ವಭಾವ ಎಂಕುಲು ಅಂಚೆ ಅದೇ ಈತ ಪಾತ್ರೆ ಅವಕಾಶ ಕೊಡ್ಲಿಕ್ಕೆ ನಿಗ್ಲೆ ಮಾತೆಗಳ ಸುಲ್ಮೆನ್ ತಂದನ್ನು ಎನ್ನ ರಡ್ಡ ಪಾತ್ರೆ ಅಂತ ಜೈ ಸೊಲ್ಮೇಲು ಶ್ರೀಯುತ ಕೃಷ್ಣಪ್ಪ ಕನಕ ಮುದೇರಿ ಬದುಕುದ ಪಾತ್ರೆ ಕೊರಿಯರು ಧನ್ಯವಾದ. ನನದೊಂದು ವರದಿ ವಚನ ಎಕಡೆ ಆವಡ್ತೀನಿ ಸಾರಿ ಕ್ಷಮೆ ಈ ವರದಿ ವಚನನು ಭವ್ಯ ಜಗದೀಶ್ ಬೆಳರಿಗೆ ಭವ್ಯ ಜಗದೀಶ್ ಬೆಳರಿಗೆ. ಕಿನ್ಯಾ ಗ್ರಾಮದ ಆರಾಧ್ಯ ದೇವರಾದ ಮಾತೆ ದುರ್ಗಾ ಪರಮೇಶ್ವರಿಯನ್ನು ಮನಸಾರೆ ಸ್ಮರಿಸುತ್ತಾ ಎಲ್ಲ ದೈವ ದೇವರುಗಳ ಆಶೀರ್ವಾದವನ್ನು ಬೇಡುತ್ತಾ ನಮ್ಮ ಮಹಾಮಾಯಿ ಮಾತೃಮಂಡಳಿ ಬೆಳರಿಂಗೆ ಕಿನ್ಯಾ ಇದರ ಆಟಿದ ಕೂಟ ವಿಶೇಷ ಕಾರ್ಯಕ್ರಮಕ್ಕೆ ಆಗಮಿಸಿದ ಎಲ್ಲ ಅತಿಥಿ ಅಭ್ಯಾಗತರನ್ನು ವಂದಿಸುತ್ತಾ ನಮ್ಮ ಮಾತೃಮಂಡಳಿಯ ಕಾರ್ಯಚಟುವಟಿಕೆಗಳ ಪುಟ್ಟ ವರದಿಯನ್ನು ನಿಮ್ಮ ಮುಂದೆ ಇಡಲು ಇಚ್ಛಿಸುತ್ತೇನೆ. 2015ರ ಮಹಮ್ಮಾಯಿ ಮಿತ್ರ ಮಂಡಳಿಯ ಬೆಳ್ಳಿ ಹಬ್ಬದ ಸಂಭ್ರಮಾಚರಣೆಯ ಸಂದರ್ಭದಲ್ಲಿ ನಮ್ಮ ಗ್ರಾಮದ ಮಹಿಳೆಯರು ನಮ್ಮೊಂದಿಗೆ ಎಲ್ಲ ಕಾರ್ಯಕ್ರಮದಲ್ಲಿ ಸಕ್ರಿಯವಾಗಿ ಪಾಲ್ಗೊಳ್ಳಬೇಕೆನ್ನುವ ಮಹದಾಸೆಯನ್ನು ಹೊತ್ತು ರಚನೆಯಾದ ಮಾತೃಮಂಡಳಿಯೇ ಮಹಮ್ಮಾಯಿ ಮಾತೃಮಂಡಳಿ. ಇದರ ಪ್ರಥಮ ಅಧ್ಯಕ್ಷರಾಗಿ ಶ್ರೀಮತಿ ಬಬಿತಾ, ಉಪಾಧ್ಯಕ್ಷರಾಗಿ ಶ್ರೀಮತಿ ಭಾರತಿಯವರನ್ನು ಆಯ್ಕೆ ಮಾಡಿದೆವು. ಪ್ರಥಮವಾಗಿ ಇದರಲ್ಲಿ 25 ಮಂದಿ ಸದಸ್ಯರನ್ನು ಸೇರಿಸಲಾಗಿತ್ತು. ನಮ್ಮ ಮಾತೃ ಮಂಡಳಿಯು ರಚನೆಯಾದ ನಂತರ ತಲಾ 100 ವಾರ್ಷಿಕ ಚಂದಾವನ್ನು ಸಂಗ್ರಹಿಸಿದೆವು. ಪ್ರಥಮವಾಗಿ ಆಟಿಡೊಂದಿ ದಿನ ಕಾರ್ಯಕ್ರಮವನ್ನು ಆಚರಿಸುವುದೆಂದು ಪ್ರತಿಯೊಂದು ಮನೆಯಿಂದ ಈ ಆಟಿ ತಿಂಗಳಲ್ಲಿ ಮಾಡುವಂತಹ ಪದಾರ್ಥ, ತಿಂಡಿ ತಿನಿಸುಗಳನ್ನು ಮಾಡಿ ತರುವುದೆಂದು ತೀರ್ಮಾನಿಸಿದೆವು. ಅದೇ ರೀತಿ ಪ್ರತಿ ವರ್ಷವೂ ನಾವೆಲ್ಲರೂ ಒಂದೇ ಎಂಬ ಭಾವನೆಯಿಂದ ಈ ಕಾರ್ಯಕ್ರಮವನ್ನು ವಿಜೃಂಭಣೆಯಿಂದ ಆಚರಿಸುತ್ತಾ ಬಂದೆವು. ಇದಕ್ಕೆ ಬೆನ್ನೆಲುಬಾಗಿ ಮಹಮ್ಮಾಯಿ ಮಿತ್ರ ಮಂಡಳಿಯು ಸಹಾಯ ಸಹಕಾರವನ್ನು ನೀಡುತ್ತಿದೆ. ಕಳೆದ 2 ವರ್ಷಗಳಿಂದ ಇಡೀ ವಿಶ್ವಕ್ಕೆ ಆಗಮಿಸಿದ ಮಹಾಮಾರಿ ಕೊರೋನಾದಿಂದಾಗಿ ಯಾವುದೇ ಕಾರ್ಯಕ್ರಮ ಆಚರಣೆಗೆ ನಿರ್ಬಂಧ ಇರುವ ಕಾರಣ ಆಟಿಡೊಂದಿ ದಿನ ಕಾರ್ಯಕ್ರಮವನ್ನು ಆಚರಣೆ ಮಾಡಲು ಆಗಲಿಲ್ಲ. ನಮ್ಮ ಮಾತೃ ಮಂಡಳಿಯು ಕಳೆದ 2 ವರ್ಷಗಳಿಂದ ತಮ್ಮ ಕೈಲಾದ ಸಹಾಯವನ್ನು ಮಾಡುತ್ತಾ ಬಂದಿದೆ. ಶ್ರೀಕೃಷ್ಣ ಜನ್ಮಾಷ್ಟಮಿ ಮೊಸರು ಕುಡಿಕೆ ಕಾರ್ಯಕ್ರಮ ಮತ್ತು ಕಿಟ್ ವಿತರಣೆಗೆ 8,000, ದುರ್ಗಾ ಪರಮೇಶ್ವರಿ ಯಕ್ಷಗಾನ ಯುವಕ ಮಂಡಲ ಇದರ ಸುವರ್ಣ ಸಂಭ್ರಮಕ್ಕೆ 4,000, ಶ್ರೀಮತಿ ಸೀತಾರವರ ಅನಾರೋಗ್ಯಕ್ಕೆ 5,000, ಶ್ರೀಮತಿ ಹೇಮಲತಾರವರ ಮಗಳ ಮದುವೆಗೆ 10,000, ಸಾದಿಬಾಯಿ ಜಯಣ್ಣರವರ ಅನಾರೋಗ್ಯಕ್ಕೆ 4,000 ಸಹಾಯವನ್ನು ಮಾಡಿರುತ್ತೇವೆ ಎಂದು ಹೇಳಲು ಸಂತೋಷವಾಗುತ್ತದೆ. ಈ ವರ್ಷ ಮಾತೃ ಮಂಡಳಿಯ ಎಲ್ಲ ಮಾತೆಯರಿಗೆ ಸಮವಸ್ತ್ರದ ವ್ಯವಸ್ಥೆಯನ್ನು ಮಾಡಲಾಗಿದೆ. ಕಿನ್ಯ ಬೆಳರಿಂಗಿ ನಾರಾಯಣಗುರು ಯುವ ಸಂಚಲನ ಇದರ ವತಿಯಿಂದ ಪ್ರತಿ ವರ್ಷ ನಡೆಸುವ ಎಲ್ಲ ಕಾರ್ಯಕ್ರಮಗಳಲ್ಲಿ ನಮ್ಮ ಮಾತೃ ಮಂಡಳಿಯು ಸಂಪೂರ್ಣ ಸಹಕಾರವನ್ನು ನೀಡುತ್ತಿದೆ. ನಮ್ಮ ಮಾತೃ ಮಂಡಳಿಯು ಇನ್ನು ಮುಂದೆಯೂ ಇಂತಹ ಉತ್ತಮ ಕಾರ್ಯಕ್ರಮಗಳನ್ನು ನಡೆಸಲು ಊರಿನ ಗಣ್ಯರ, ಮಿತ್ರ ಮಂಡಲದವರ ಸಹಕಾರ, ದೈವ ದೇವರ ಆಶೀರ್ವಾದವನ್ನು ಬೇಡುತ್ತಾ ನನ್ನ ಈ ಪುಟ್ಟ ವರದಿಯನ್ನು ಕೊನೆಗೊಳಿಸುತ್ತೇನೆ. ಶ್ರೀ ಮಹಾಮಾಯಿ ಮಿತ್ರ ಮಂಡಳಿ ಮಾತೃ ಮಂಡಳಿ ಬೆಳರಿಂಗೆ ಕಿನ್ಯ ನಿತ್ತ ಆಟಿದ ಕೂಟ ಈ ವಿಶೇಷ ಕಾರ್ಯಕ್ರಮಡು ನಿತ್ತ ಚಾವಡ್ಡು ಪುನಂಚಿನ ಎನ್ನ ಪ್ರೀತಿದ ಅಕ್ಕ ಅಂದು ಪನೊಲಿ ಬಾರಿ ಅರ್ನ ತೆಲಿಕೆಗೆ ಬಾರಿ ಖುಷಿ ಆಪುಂಡು. ಅರಳ ಪಾತೆರ್ನು ಬಂಡ ನಮ್ಮ ಪಕ್ಷದ ಉಭಯ ಕಾರ್ಯಕ್ರಮಗಳ ಅರಲ್ಪ ಉಪ್ಪೇರು ಎಂಕ್ಲೆ ಕೊಂಚ ಸ್ಫೂರ್ತಿಯಾದ ಉಪ್ಪೇರು ಅಂಚನೆ ಧನಲಕ್ಷ್ಮಿ ಗಟ್ಟಿ ಅಕ್ಕ ಅಂಚನೆ ನಮ್ಮ ವೇದಿಕೆ ಡುಪ್ಪುನಂಚಿನ ಮಾತಾ ಗಣ್ಯರು ಅಂಚನೆ ತಿರ್ತ ಚಾವಡ್ಡು ಪುನಂಚಿನ ಪೂರೇರ್ಲ ಪೂರೇಗ್ಲ ಎನ್ನ ನಮಸ್ಕಾರ ಪನೊಂದು ಇಂದಿತ ಬಾರಿ ಶೋಕದ ಒಂದು ಕಾರ್ಯಕ್ರಮ ಆಟಿದ ಕೂಟ ದಯಪಂಡ ಈ ಕಾರ್ಯಕ್ರಮ ಖಾಲಿ ಮಾತೃ ಮಂಡಳಿ ಮಲ್ತೊಂದುಂಡು. ಎತ್ತೊಟ್ಟಿಗೆ ನಮ್ಮ ನಾರಾಯಣ ಗುರು ಸಂಘದ ಕುಲ್ಲ ಸೇರೊಂದು ಮಂತೊಂದು ಧನ್ಯವಾದ ಪನೋಡು. ದಯಪಂಡ ಬಾರಿ ಶೋಕದ ಕೊರೋನಾದ ಬೊಕ್ಕ ಈ ಒಂಜಿ ಕಾರ್ಯಕ್ರಮ ಮಲ್ತೊಂದುಲ್ಲೇರು. ಈ ಒಂಜಿ ಕಾರ್ಯಕ್ರಮ ದಾಯ ಮಲ್ಪುಡ್ ಪಂಡ ಅನ್ನದ ಜೋಗ್ಲಿಗ್ ಆಟಿ ಆಷಾಢ ಬಂದು ಗೊತ್ತುಪ್ಪು ಆಂಡ ಆಟಿದಾದ ಆಯ್ತ ಮಹತ್ವದಾದ ಗೊತ್ತುಪ್ಪುಜಿ ಅವೇತು ಒಂಜಿ ನಮ್ಮ ಆಟಿಡ್ ಮಲ್ಪುನಂಚಿನ ಕೆಲವರು ಪಂಪೇರು ಆಟಿದ ತಿಂಗೋಲು ಬಾರಿ ಎಡ್ಡ ತಿಂಗೋಲು ಅತ್ತಿ ಒಂದು ದಯಪಂಡ ಆಟಿದ ತಿಂಗೋಲೆ ಬಾರಿ ಎಡ್ಡ ತಿಂಗೋಲು ಆಯ್ತಾ ನಮ್ಮ ಕೊರ್ಪುನ ಆರೋಗ್ಯ ಕೊರ್ಪುನೇನೆ ಆಟಿದ ತಿಂಗೋಲು ನಮ್ಮ ತಿನ್ಪುನಂಚಿನ ಆ ಪ್ರಕೃತಿ ತಿಕ್ಕುನಂಚಿನ ಆ ಸೊಪ್ಪುಲಾವಳು ಆ ನಮ್ಮ ಪೆಲಕೇದ ಗಟ್ಟಿ ಅದು ಒಂಜಿ ನಲ್ಪ ಐಟಮ್ ಮಲ್ತೀತೇರ ಅಂದ್ ಬಹುಶಃ ಬಾರಿ ಶೋಕದ ಎಡ್ಡ ಕಾರ್ಯಕ್ರಮ ಮನಸ್ಸಿಗೆ ಮುಟ್ಟುನಂಚಿನ ಕಾರ್ಯಕ್ರಮ. ಇನಿ ಏನನ್ನು ಇದೇ ಅತಿಥಿ ಮಲ್ದೇರು ಬಹುಶಃ ಯಾನ ಅತಿಥಿ ಅತ್ತಿ ಇವ್ರದ ಮಗಲ್ ಯಾನ್ ವೇದಿಕೆ ಕುಲ್ಲಂಚಿನ ಮಾತ್ಮಲ್ಲ ಎನ್ನೆ ವ್ಯಕ್ತಿಲ ಯಾನ ದಯಪಂಡ ಒಂಜಿ ಕಾರ್ಪೊರೇಟರ್ ದಯಪಂಡ ಸೇವೆ ಮಂತ್ರೆ ಜನಸೇವೆ ಮಂತ್ರೆ ಜನಕುಲ ಆಯ್ಕೆ ಮಂದ್ ಗಡಪುರ್ದೇರು ಅಂಚನೆ ನಿಕ್ಲೇನ್ ಗಣ್ಯ ಗಣ್ಯಾತಿ ಗಣ್ಯರು ಪನೊಲಿ ನಿಕುಲು ಗಣ್ಯರ್ ದಯಪಂಡ ಎಂಕಿ ಗಣ್ಯರ ಅವಡಂಡ ಈ ಗಣ್ಯಾತಿರ್ ಗಣ್ಯರೇ ಕಾರಣ ಮನಸ್ಸಿಗೆ ಬಾರಿ ಒಂಜಿ ಖುಷಿತ ವಿಷಯ ನಾನು ಲೆತ್ತದೀನಿ. ಬಹುಶಃ ಒಂಜಿ ಪೋಯ್ಸಲ ಲಾಸ್ಟ್ ಕಾರ್ಯಕ್ರಮಗಳ ಯಾನ್ ಆ ವೇದಿಕೆ ಇತ್ತೆ ಇನಿ ಈ ಕಾರ್ಯಕ್ರಮ ಬರೋಡಂಡ ನಿಕಲ ಆಶೀರ್ವಾದ ಈ ಊರ್ದ ಆಶೀರ್ವಾದ ಊರ್ದ ಮಗಲಿನ ಆಯ್ಕೆ ಆಶೀರ್ವಾದ ಮನಸ್ಸು ಕಡಪುಡ್ತಾರೆ ಯಾನಿನ್ ಯಾವ ಊರ್ಡ್ ಪೋದು ಒಂಜಿ ಜನಪ್ರತಿನಿಧಿ ಆದ ಆಯ್ಕೆ ಆತೆ ಕೇವಲ 5 ವರ್ಷ ಯಾನು ಜನಕುಲ್ನ ಪರಿಚಯ ಎಂಕಿಜ್ಜಿ ಆಯ್ಕೆ ಆತೆ ಪಂಡ ಈ ಊರ್ದ ಗ್ರಾಮ ದೇವೇರು ಈ ಊರ್ದ ದುರ್ಗಾ ಪರಮೇಶ್ವರ ಅಪ್ಪೆ ಅಂಚನೆ ಮಲರಾಯ ಬಂಟ ದೈವಲು ಎಂಕ್ಲಗಿನಿ ಎಂಕಿನಿ ಎನ್ನ ಬೆರಿಸಾಯದು ಉಲ್ಲೇರು. ಈ ಒಂಜಿ ಕಾರ್ಯಕ್ರಮಗ್ ಇಂಕ ಫಸ್ಟ್ಗೆ ಪಾತ್ರ ಕೊರ್ನ ಇಡ್ಡ ದಯಪಂಡ ಲಾಸ್ಟ್ಗೆ ಕೊರ್ನ ದಾದ ಪಾತ್ರ ನಕ್ಕ ನಕ್ಕ ಪುರ ಪಾತ್ರ ಮುಗಿಯೋಣ ಭಾಷಣ ಪಂಡ ಪೂರೇಗ್ಲ ಒಂಚೂರು ಆತೆ ಆತಕ್ಕೆ ಮೋನ್ ಎಲ್ಲಿ ಸಭಾ ಕಾರ್ಯಕ್ರಮ ನಾ ಬೇಗ ಅವರ ಮುಗಿಪುಲೆ ಮಾರ್ರೆ ಅಂಡ ಸಭಾ ಕಾರ್ಯಕ್ರಮ ಕೆಲವೊಂದು ವಿಷಯ ತಿಕ್ಕೊಂಡು ನಮಕ್ ಅಂಚನೆ ಪೂರೆಲ್ಲ ಸಮವಸ್ತ್ರ ತೂದು ಬಾರಿ ಖುಷಿ ಆಪುಂಡು. ಮುಕ್ಲೆ ಒಂಜಿ ಜೋರನ್ ಚಪ್ಪಾಳೆ ಕೊರಡು ಬಾರಿ ಭಂಗ ಬತ್ತದ ಈ ಕಾರ್ಯಕ್ರಮ ಮಲ್ತೊಂದುಲ್ಲೇರು. ನನ್ನ ದುಂಬಾಗಲ ಇಂಚನೆ ಎಡ್ಡೆ ಕಾರ್ಯಕ್ರಮ ನಿಕ್ಕುಲು ಮಲ್ಪೊಡು ಮಹಿಳೆಯರು ವೈಕ್ಲ ಕಮ್ಮಿ ಇಜ್ಜೇರು ಬಂದ್ರೆ ಮುಲ್ಲು ತೋಜುಂಡು ಆಯ್ತಾ ಪ್ರತಿಫಲ ಅಂಚನೆ ಒಂಜಿ ಅಣ್ಣೆ ಬಂಡೆ ಕಡೆ ಜಾಸ್ತಿ ಪಾತ್ರ ರುಚಿ ಇಂಕ್ ಬಡ ಆಪುಂಡು ಎಂಕ್ಲೆಗ್ ಖಂಡಿತ ಯಾನ್ ರಡ್ಡೆ ಪಾತ್ರ ಎನ್ನ ಪಾತ್ರ ಮುಗಿಪವೆ ಪೂರ ಈ ಕಿನ್ಯದ ಗ್ರಾಮಸ್ಥರಿಗೆ ಯಾನ್ ತರತಗ್ಗದು ಎನ್ನ ಅಭಿನಂದನೆ ಪನ್ನೊಂದು. ಮಾತೆರೆಗ್ಲ ಇನ್ನು ಲೆತ್ತದೀನಿ ವೇದಿಕೆ ಲೆತ್ತದ್ದು ಒಂಜಿ ಪಾತೆರ ಅವಕಾಶ ಕೊರ್ನೆಕ್ ಎನ್ನ ಧನ್ಯವಾದ ಪನ್ನೊಂದು ಆ ದೇವೇರ್ ನನಾತ್ ನಿಕ್ಲೆಗಿಂಚಿನ ಕಾರ್ಯಕ್ರಮ ಮಲ್ಪರೆ ಅವಕಾಶ ಕೊರಡು ನಮ್ಮಲ ಬೆರಿಸಾಯವಾದ ಎಪ್ಪಲ ಉಲ್ಲ ಕನ್ ಪನ್ನೊಂದು ಎನ್ನ ಪಾತೆರ ಚುಕ್ಕಿದೆ ಒಂದು ಜೈ ಹಿಂದ್. ಮಿತ್ತ ಚವಟು ಜಯಂತ್ ಎಂ ಪೂಜಾರಿ ಬ್ರಹ್ಮಶ್ರೀ ಗುರು ಯುವ ಸಂಚಾಲನದ ಸ್ಥಾಪಕ ಅಧ್ಯಕ್ಷ ಶ್ರೀ ನಾರಾಯಣ ಗುರುಕುಲ್ನ ಪಾದಗು ಶರಣಾದ ಅಂಚನೆ ಊರ್ದ ದೇವದೇವರಾಯನ ದುರ್ಗಾ ಪರಮೇಶ್ವರ ಅಪ್ಪನೆ ಸುದಿತೊಂದು ನಮ್ಮ ಈ ಮನ್ನದ ಸತ್ಯ ಧರ್ಮ ಚಾವಡಿದ ಮಲ್ರಾಜುಮಾದಿ ಬಂಟ ದೈವಲೆಗೆ ಶ್ರದ್ಧೆಡಿ ನಮಿಸೊಂದು ವೇದಿಕೆಡಿತ್ತಿನ ಎಂಕಲ್ನ ಮಾತೆರ್ನ ಹಿರಿಯರಾಯನ ಧಾರ್ಮಿಕ ಮುಂದಾಳು ಎಂಕಲ್ನ ಪ್ರತಿಯೊಂದು ಕಾರ್ಯಕ್ರಮಡ್ಲ ಭಾಗವಹಿಸೊಂದು ಎಂಕಲ್ನ ಬೆರಿಸಾಯದ ಪುನಂಚಿನ ಕೆ ಟಿ ಸುವರ್ಣರೆ ಅಂಚನೆ ಸಾಮಾಜಿಕ ಕಾರ್ಯಕರ್ತನ ಧನಲಕ್ಷ್ಮಿ ಗಟ್ಟಿಯರೆ ಅಂಚನೆ ನಮ್ಮ ಕಿನ್ಯದಲ ಮಂಜನಾಡಿದಲ ಮಣ್ಣಡು ಬುಲೆತ್ತಿನಂಚಿನ ನಮ್ಮ ರೂಪಶ್ರೀ ಬಂಗೇರ ರೂಪಶ್ರೀ ಪೂಜಾರಿ ಅಂಚನೆ ನಾರಾಯಣ ಪೂಜಾರ್ಲೆ ಮಾಮಾ ಮಿತ್ರ ಮಂಡಲ ಉಂದತ ಅಧ್ಯಕ್ಷರಾಯನ ಯಶವಂತ ಕಿನ್ನೆರೆ ಬ್ರಹ್ಮಶ್ರೀ ನಾರಾಯಣ ಗುರು ಸಂಚಾಲನ ರಿಜಿಸ್ಟರ್ ಬೆಳರಿಂಗ ಕಿನ್ಯ ಉಂದತ ಅಧ್ಯಕ್ಷರಾಯನ ಸದಾಶಿವ ಭಟ್ಯಡ್ಕ ಅಂಚನೆ ಮಾತೃ ಮಂಡಳಿದ ಅಧ್ಯಕ್ಷರಾಯನ ಉಪಾಧ್ಯಕ್ಷರಾಯನ ಪುಷ್ಪಾವತಿ ಭಂಡಾರಮನೆ ಅಂಚನೆ ಸೇರ್ದಿಂಚಿನ ಮಾತಾ ಎನ್ನ ಅಕ್ಕ ಅಣ್ಣನಕ್ಲೆ ಹಿರಿಯರೆ ಜವನೆರೆ ಜೋಕ್ಲೆ ಮಾತೆರೆಗ್ಲ ವಂದನೆ ಸಲ್ಲಿಸದೆ ಇನಿ ಮಾಮಾಯಿ ಮಾತೃ ಮಂಡಳಿ ಬಾರಿ ಪೊರ್ಲುದ ಒಂಜಿ ಕಾರ್ಯಕ್ರಮನು ಕರ್ನಾ ಮಾಮಾಯಿ ಮಿತ್ರ ಮಂಡಲದ ಬೆಳ್ಳಿ ಹಬ್ಬದ ಕಾರ್ಯಕ್ರಮದ ಬೊಕ್ಕ ಈ ಮಾತೃ ಮಂಡಳಿ ಪುಟ್ಟದು ಬೈದನು ಅಂಚನೆ ಇನಿಗನಗ ಈ ಮಾತೃ ಮಂಡಳಿ ಸ್ವಂತ ಅಕಲ ಕಾರ್ಡ್ ಉಂಟುದು ಎಡ್ಡಂಜಿ ಕಾರ್ಯಕ್ರಮನು ಕೊರ್ಪುನು ನಂಗೆ ಅಂಚನೆ ಪಾಪದಕ್ಲೆಗ್ಲ ಸಹಾಯ ಮನ್ಪಂಚಿನ ಮಹಿಳಾ ಮಂಡಲದ ಸದಸ್ಯರನ್ನ ಮದುವೆ ಅತ್ತನಾಂಡ ಏರಲ ಆರೋ ಅನಾರೋಗ್ಯ ತಿನ್ನಾಂಡ ಅತ್ತನ ಇಲ್ಲಗ ಪ್ರತಿಯೊಂಜಕ್ಲ ಬೆರಿಸಾಯದ ನಮ್ಮ ಊರ್ದ ಮಹಿಳಾ ಮಂಡಲದ ಈ ಸಂಸ್ಥೆ ಪಾಲ್ ಪಡೆದು ಮಾತೆರ್ಲ ಬೆರಿಸಾಯದುಂಡು. ಅಂಚನೆ ಈ ಸಂಘದ ವಿಶೇಷತೆ ಬಂಡ ರಡ್ಡ್ ಸಂಸ್ಥೆದ ನೇತೃತ್ವ ವಹಿಸಿಕೊಂಡ ವಿಶೇಷ ಓಲ್ಲನಿಗೆ ತುದುಪ್ಪಾರಿ ಬ್ರಹ್ಮಶ್ರೀ ನಾರಾಯಣ ಗುರು ಯುವ ಸಂಚಲನ ಉನ್ನತ ಮಹಿಳಾ ಮಂಡಲದ ಒಂದು ಮಾಮಾಯಿ ಮಿತ್ರ ಮಂಡಲ ರಡ್ಡದ ಕಾರ್ಯಕ್ರಮ ಮಕ್ಕಳು ಒಂಜೇ ಲೆಕ್ಕನೆ ದಾಲ ಒಂಜಿ ಭೇದ ಇಜ್ಜಂದೆ ಐಟ್ಲ ಸಕ್ರಿಯಾದ ಭಾಗವಹಿಸುವರು ನೇಟ್ಲ ಭಾಗವಹಿಸುವರು. ಇಂದು ನಮ್ಮ ಒಂಜಿ ಮಾತಾ ಸಂಘ ಸಂಸ್ಥೆಗಳ ಒಂಜಿ ಮಾದರಿನ ಪಣಿಯರೆ ಇಚ್ಛೆ ಪಡುವೆ. ಐಟ್ಲ ಇತೇ ಮೆಂಬರ್ ನಕಲು ನೇಟ್ಲ ಅತೇ ಮೆಂಬರ್ ನಕಲು ಐತ ಗುರು ಪೂಜೆ ಆಡು ಅತ್ತನಾಂಡ ವಾರ್ಷಿಕೋತ್ಸವ ಆಡು ಪ್ರತಿಯೊಂದು ಕಾರ್ಯಕ್ರಮ ಒವ್ವೇ ಒಂಜಿ ಭೇದ ಇಜ್ಜಂದೆ ಆ ಒಂಜಿ ನಳಪದ ಕೊಡ್ಪಿರ ಅವು ಆ ನಾರಾಯಣ ಗುರುಕುಲ್ನ ಆ ಒಂಜಿ ಪಾತೆರ ಒಂದೇ ಜಾತಿ ಒಂದೇ ಮತ ಒಬ್ಬನೇ ದೇವರು ಅಪ್ಪ ಪೂರೆಟ್ಲ ಮನಸಾರೆ ಭಾಗವಹಿಸಿದ ನೈಟ್ ಹಾಕ್ಲಿಗ ಪ್ರೋತ್ಸಾಹ ತಿಕ್ಕೊಂಡು ಐಟ್ ಮಾತಾ ವಿಷಯ ತೆರೆಯೋನೆರಲ್ಲ ಅಂಚಾದ ಅವೆ ಬಡವರ ಬಗ್ಗೆ ಎಲ್ಲ ಅಂಚನೆ ಮಾತಾ ಅದಕ್ಕೆ ಒಂದು ಮಂತ ನುಲ್ಲರೆ ಎಡ್ಡ ಕಾರ್ಯಕ್ರಮ ಮಂತ ನುಲ್ಲರೆ ಉದಕ್ಕೆ ಸುರುಕಾದೆ ಆನಿ ಬ್ರಹ್ಮಶ್ರೀ ನಾರಾಯಣ ಗುರುಕುಲ್ನ ಬಂಡಾರದಿಲ್ಲದ ಪಡಿಪಿರಡಿ ನಮ್ಮ ಅಂದುಮಂತದೆ ಮುಲ್ಪಾಡೆ ಮೆರವಣಿಗೆ ತೆತ್ತದೆ ನಮ್ಮ ಮುಲ್ಪದ ಬುಲೆರಂಗಿದ ಪಂಜನಕಲೆಗೆ ಮಹಿಳೆಯರು ಮಿತ್ತು ಬರೋಡು ಬಣ್ಣದಂದೆ ಅಕಲೆ ಪ್ರೋತ್ಸಾಹ ಕೊಡ್ದು ಆನಿದ ಮೆರವಣಿಗೆದ ಇನ್ನಿದ ಲೆಂಕ್ ನೆನಪುಂಡ ಬಾರಿ ಪೊರ್ಲು ಆ ಬರ್ಸ ಭಕ್ತನ ಬುಡಂದೆ ಆಯ್ನ ಚಲ ತಲಕ ಇಡಮುಟ್ಟ ಬಾರಿ ಪೊರ್ಲುಡು ನಡಪದು ಕೊಡ್ತಾರೆ ಸುರುತ್ತಾನೆ ಆ ಅಂಚಾದ ಇನಿಡ್ ಇನಿ ನಿಕ್ಕಲೆ ನಿಕ್ಕಲ ಕಾಡು ಅಂತಾರ ಪಂಡ್ರೆ ಬಾರಿ ಖುಷಿ ಆಪುಂಡು. ಅಂಚನೆ ನಿಖಿಲ್ ಒಂಜಿ ಇನ್ನಿತ ಕಾರ್ಯಕ್ರಮ ಒಂಜಿ ಮಹಿಳಾ ಮಂಡಲದ ಏರ್ಲ ಸದಸ್ಯರೇ ಗೈಡ್ದು ನಿಖಲ ಡೊನೇಷನ್ ದೆಪ್ಪಂದೆ ಮನ್ಪುಣ ಕೊರಿಯರ್ ದನ ನಿಖಲ್ ದೆಪ್ಪುಜಾರ್ ಕೊರ್ನಗಲಿತ್ತು ಎಂಕಲ್ ಅಂಚಿನ ಕೊರಿಯರ್ ದನ ನಿಖಲ್ ದೆತ್ತನವರ ಕಾರ್ಯಕ್ರಮ ಅನ್ನ ನಿಖಲ್ ಮಹಿಳಾ ಮಂಡಲದ ಅಂದು ಸೀರೆ ಆವಡು ಪ್ರತಿಯೊಂದಿನ ನಿಖಲ್ ಒಂಜಿ ಡೊನೇಷನ್ ದೆಪ್ಪಂದೆ ಮನ್ಪೋರತ್ತೆ ಅವು ನಿಖಲ ಕಾಡು ಉಂಟುನ ಅವು ಇನ್ನು ನಿಂಗೆ ಭಾರಿ ಖುಷಿ ಆಪುನ ಐತೆ ಏರಿಯಾದಲ್ಲಿ ಕಿರಿಕಿರಿ ಚಾಲಜ್ಜಿ ಪಂಚಾಯತ್ಲಿ ಬರ್ಪುಣ ಮಾತ್ರ ಸೀರೆ ಮಾತ್ರ ಮೇಕಪ್ ಅಂತ ಬರ್ಪುಣ ಮಾತ್ರ ಕೆಲಸ ಇಡಿ ಪಕ್ಕ ಒಂದು ಒನಸು ಪತ್ನೂರ್ಪುಣ ಮಾತ್ರ ಪಕ್ಕ ಓವುಲಂದು ಇಜ್ಜಿ ನಿಖಲೆ ಮಂಡೆ ವಚ್ಚಜ್ಜಿ ಕಾಸು ಕೊರಡು ಮನ್ಪುಣ ಅವು ಆ ಮಹಿಳಾ ಮಂಡಲ ಅಂಚ ಬೋಡು ನಿಖಲ ఆయన ಎಂಚ ಮಂತರ ಪಣ್ಣ ನಿಖಲೆ ಆ ಒಂಜಿ ನಿಖಲ ಒಂಜಿ ಕೂಡುದು ದಿಪ್ಪು ನಂಜಿ ಕಾಸು ಒಂಜಿ ನುಣ್ಣು ಮಾತಾಡ್ತಾ ಮಾತಾಡೋದು ಆ ಒಂಜಿ ಎಡ್ಡೆ ಕಾರ್ಯಕ್ರಮ ಯಾರಲ್ಲ ಅಂಚದ ಆ ಕಾರ್ಯಕ್ರಮ ಮಾಡು ನನ್ನ ಬಡವರಿಗೆ ಬೋಡ್ತಾನೆ ಎಡ್ಡೆ ಒಂದು ಮನ್ಪುಲೆ ನಿಖಲೆ ನಿಖಲ ಸಂಘ ನನಾತ ಉತ್ತಾರ ಆಡೋ ನಿಖಲ ಬೇಸಾಯ ಈ ಮಾಮಾಯ ಮಿತ್ರ ಮನದ ಜವಣ್ಯರ್ಲ ಒಳ್ಳೇರಿ ಆ ಎಂಕಲ ಯುವ ಸಂಚಲನ ಹಿರಿಯಾಕಲ್ ಒಳ್ಳೇರಿ ಒರ್ಲೋಡೆ ಎಂಕಲ್ ನಿಖಲ ಬಿರಾಡ್ ಉಲ್ಲ ಅಂಚನೆ ದುಮ್ಮುಗೆ ಎಡ್ಡೆ ಕಾರ್ಯಕ್ರಮ ಆಡು ಪನೊಂದು ಆಟಿದ ತಮ್ಮನ ವಾವಂಜಿ ಕಮ್ಮೆನ ವಾವಂಜಿ ಕಮ್ಮೆನ ಆಟಿದ ತಮ್ಮನ ವಾವಂಜಿ ಗೆಲ್ಮನ ವಾವಂಜಿ ಗೆಲ್ಮನ ಮಾತ್ರ ಮಂಡಲಿದ ಆಟಿದ ತಮ್ಮನ ಆಟಿದ ತಮ್ಮನ ಆಟಿದ ತಮ್ಮನ ವಾವಂಜಿ ಗೆಲ್ಮನ ವಾವಂಜಿ ಗೆಲ್ಮನ ವಾವಂಜಿ ಗೆಲ್ಮನ ಬಬಿತಕ್ಕನ ಗಾರಿಗೆ ವಾವಂಜಿ ಕಮ್ಮೆನ ವಾವಂಜಿ ಕಮ್ಮೆನ ವಾವಂಜಿ ಕಮ್ಮೆನ ಬಬಿತಕ್ಕನ ಗಾರಿಗೆ ವಾವಂಜಿ ಕಮ್ಮೆನ ವಾವಂಜಿ ಕಮ್ಮೆನ ವಾವಂಜಿ ಕಮ್ಮೆನ ಸುಜಾತಕನ ಎಟ್ಟಿದ ಚಟ್ನಿ ವಾವಂಜಿ ಕಮ್ಮೆನ ವಾವಂಜಿ ಕಮ್ಮೆನ ವಾವಂಜಿ ಕಮ್ಮೆನ ಆಟಿದ ತಮ್ಮನ ವಾವಂಜಿ ಗೆಲ್ಮನ ವಾವಂಜಿ ಗೆಲ್ಮನ ಭಾರತಕ್ಕನ ಗುಜ್ಜದ ಕಜಿಪು ವಾವಂಜಿ ಕಮ್ಮೆನ ವಾವಂಜಿ ಕಮ್ಮೆನ ವಾವಂಜಿ ಕಮ್ಮೆನ ಭಾರತಕ್ಕನ ಗುಜ್ಜದ ಕಜಿಪು ವಾವಂಜಿ ಕಮ್ಮೆನ ವಾವಂಜಿ ಕಮ್ಮೆನ ವಾವಂಜಿ ಕಮ್ಮೆನ ಆಟಿದ ತಮ್ಮನ ಬಾವಂಜಿ ಕಮ್ಮೆನ ವಾವಂಜಿ ಕಮ್ಮನ ಭಾವ್ಯ ಭವ್ಯಕ್ಕನ ಪಾಯಸ ವಾನಮುನೆ ಪಾಯಸ ಪಾಯಸ ಭವ್ಯಕ್ಕನ ಪಾಯಸ ವಾವಂಜಿ ಕಮ್ಮೆನ ವಾವಂಜಿ ಕಮ್ಮೆನ ಮಾತೇರ್ಲ ಉನುಲೆ ಆಟಿದ ತಮ್ಮನ ಆಟಿದ ತಮ್ಮನ ಮಾತೇರ್ಲ ಪನಿಲೆ ಆಟಿದ ತಮ್ಮನ ಆಟಿದ ತಮ್ಮನ ಮಾತೇರ್ಲ ಪನಿಲೆ ಆಟಿದ ತಮ್ಮನ ಆಟಿದ ತಮ್ಮನ ಪಾತೆರ್ನೆಟೆಂಜಿನ ತಪ್ಪು ನನ್ನ ಕ್ಷಮೆ ಕೊರ್ಲೆ ಮಾತೆರಿಗಲ ಸೊಲ್ಮೆ ಸಂದಾದಿ ಎನ್ನ ರಡ್ಡ ಪಾತ್ರ ಮುಗಿಪೆ. ಜೈ ಹಿಂದ್ ಜೈ ಜಯಂತ್ ಪೂಜಾರ್ಲೆ ನನ್ನ ದುಂಬುಕು ಈ ಕಾರ್ಯಕ್ರಮನು ದೀಪ ಅರ್ಲಾದ್ ಉದ್ದೀಪನನ್ನು ಕೊರ್ನಂಚಿನ ಸಾಮಾಜಿಕ ಕಾರ್ಯಕರ್ತೆ ಅಂಚನೆ ಮಾಜಿ ಜಿಲ್ಲಾ ಪಂಚಾಯತ್ ಸದಸ್ಯರಿ ಜಿಲ್ಲಾ ಪಂಚಾಯತ್ ಆರೋಗ್ಯ ಬುಕ್ಕ ಶಿಕ್ಷಣ ಸ್ಥಾಯಿ ಸಂಸ್ಥೆದ ಅಧ್ಯಕ್ಷರಾದಿತ್ತೇರಿ ಅಂಚನೆ ಒಂಜಿ ಕವಿ ಕವಿಯತ್ರಿ ಪಂಡಲ ತಪ್ಪ ಒಂದು ಜನಮಾನಸಡು ಧನಕ್ಕ ಪನ್ಪನ ಮೋಕದ ಪುಗರ್ತೆನ್ ಪಡಿನಂಚಿನ ಧನಲಕ್ಷ್ಮಿ ಗಟ್ಟಿ ಎರಡು ರಡ್ಡು ಎಡ್ಡೆ ಮದಿ ಚಾವಡಿಡು ಓಲಗಾಯಿನಂಚಿನ ಈ ಸಭೆತ ಗುರ್ಕಾರ್ಮೆನ್ ವಹಿಸುವಂಚಿನ ಎನ್ನ ಮುಖ್ಯದ ಮಲ್ಲಣ್ಣೆ ಮಾರ್ಗದರ್ಶಕರು ಸಾಮಾಜಿಕ ಮುಂದಾಳು ಕೊಡುಗೈ ದಾನಿಯಂಚಿನ ಕೆಟಿ ಸುವರ್ಣರ ಅಂಚನೆ ಮಿತ್ತ ಚಾವಡಿಡು ಓಲಗಾಯಿನಂಚಿನ ರಡ್ಡು ಕೂಟದ ಗುರ್ಕಾರ್ಲೆ ವಿಶೇಷವಾದ ಮಹಿಳಾ ಗುರ್ಕಾರ್ಲಾಯಿನಂಚಿನ ಪುಷ್ಪಕ್ಕ ಎನ್ನ ಮೋಕ್ಯದ ಅಂಗಡಿ ರಾಜಕೀಯಡ್ ಸುರುತ್ತ ಪಜ್ಜೆಡೆ ಮಂಗಳೂರದ ದಕ್ಷಿಣ ಕ್ಷೇತ್ರಡು ಜನಮಂದಿಲೇಡು ಪುಗಾರ್ತೆ ಪಡೆಯನಂಚಿನ ರೂಪಕ್ಕ ಈ ಕಾರ್ಯಕ್ರಮದ ಸಂಘಟನೆ ಮಂತದ ಪ್ರೀತಿಡಲೆ ದಿನ ಎನ್ನ ಮೆಗ್ಗ್ಯಾಗ ಸೇರ್ದಿನ ಎನ್ನ ಮಾತ ಮೋಕ್ಯದ ಬಂದುಲೆಗ್ ಎಡ್ಡೆಪ್ಪನು ಬೈಕೊಂದು ಬಂದುಳೆ ಆಟಿದ ಕೂಟ ಮಲ್ಲಣ್ಣೆ ಪನೊಂದಿತ್ತೇರು ಒಂಜಿ ಕಾಲ ಇತ್ತಂడి ಯಾಲ್ನ ಒಂಜಿ ಮಹಿಳಾ ಮಂಡಲದ ಗುರ್ಕಾರ್ದಿ ಸದಸ್ಯೆ ಸುರುತ್ತ ಆಟಿದ ಕೂಟ ಇಂಚೆತ್ತಂಡು ಪಣ್ಣಂದಾಂಡ ಇನಿ ಆಟಿದ ಸುರುತ್ತ ಸಿಂಗೋಡೆ ಸಿಂಗೋಡೆ ದಾನಿ ಎವ್ವೇ ಒಂಜಿ ಕೆಲಸ ಸುರು ಮಂತಂದಾಂಡ ಅವು ಭಕ್ತಿ ಸಿಂಗೋಡೆ ಮುಟ್ಟ ಇಲ್ಲಡು ತಮಿಳುಂಡು ನಿಕಲ ಕುಟುಂಬ ಮಾತ ಎಡ್ಡೆ ಆಪುಂಡು ಪನ್ಪುನೆಕ್ ಇನಿ ಮಹಮ್ಮಾಯಿ ಮಹಿಳಾ ಮಾತೃ ಮಂಡಳಿದ ನಿಕಲ ತೋಜಾದ ಕೊರಿಯರು ಈ ವರ್ಷದ ಸುರುತ್ತ ಎನ್ನ ಆಟಿದ ಕೂಟದ ಒಂಜಿ ಲೇಸದ ಪಾಲು ಪಡೆಯಿನ ಪೆರ್ಮೆಲ ಅವು ಎಂಕ್ ತಿಕ್ಕಂಡು ಐಕೋಸ್ಕರನೆ ಪನ್ಪೇರು ಸಿಂಗೋಡಿಗೆ ಹೋಗಜ್ಜೋಗ ಪೋಯರ ನೆಕ್ಸ್ಟ್ ಸಿಂಗೋಡೆ ಮುಟ್ಟ ಕುಲ್ಲೇರ ಅಂಚಾನಿ ಗೇಟ್ ಎನ್ನಡ ಪಂಡೆ ಇನಿ ಕಾಂಡೆ 7 ಗಂಟೆಗೆ ಇಲ್ಲು ಬಿಡ್ತೆ ಇನಿ ರಾತ್ರಿ 9 ಗಂಟೆ ಊಟ ಎನ್ನ ಶೆಡ್ಯೂಲ್ಸ್ ಮುಲ್ಪಾಡ್ದ ಕುಡ್ಲಾಗ ಐಡ್ಬಕ್ಕ ಒಂಜಾತ ಕಾರ್ಯಕ್ರಮ ಬಂದುಳೆ ಇಂಕ ಮಿಗ್ಗೆ ಏನ ಪಂದಿತ್ತೇರು ಖಾಲಿ ಫೋನುಡೆ ಪಾತೇರ್ನ ಇಂಕಲ ಮುರಾಯಿಂಚ ಇಲ್ಲಗ ಬರಡಕ್ಕ ಓಲು ಕೊರಡಕ್ಕ ದಾಲೇಜಿ ಯಾನ್ನ ನಿಕಲ ಊರ್ದ ಒಂಜಿ ಪೊಣ್ಣು ಮೊದಲು ಇಂಕ ವಾಟ್ಸ್ಆಪ್ ಇತ್ತೆ ಉಂಡತೆ ಜಂಗಮವಾಣಿ ತಂದಾಂಡ ಓಡೆಗೆ ಒಲ್ಪಲ ಬೋಲಿಂದು ಸಾಧ್ಯತೆ ಉಂಡು ತುಳುಟ್ಟೊಂಜಿ ಪಾತೇರಣ್ಣು ಅದು ಪಂಡಿರ್ ಯಾನೊಂಜಿ ಕವಿ ಎತ್ತು ಒಂಜಿ ಎಲ್ಲಿಯ ಎನ್ನನೆ ಆಯ್ನಂಚಿನ ಒಂಜಿ ಅನುಭವನಿ ಏಪಲ ಪಟ್ಟೊಂದುಪ್ಪನಾಲ್ ತುಳುವೆರಿಂಕುಲು ತುಳುವೆರಿಂಕುಲು ತುಳುವ ನಾಡದ ಪೊನ್ನುಲು ಬತ್ತಿ ಬಾಕಿಲು ಜತ್ತಿ ಬಾಕಿಲು ಪೆರ್ಮೆ ಕೊರ್ಪುನ ಕಣ್ಣುಲು ಒಂದು ಎನ್ನ ಏಪಲ ಉಡಲಿಡ ಬರ್ಪುನ ಪಾತೆರ ಒಂಜಿ ಅಣ್ಣೆ ಕವಿತ್ವದ ಮೂಲಕ ಅಣ್ಣನೆ ಆಟಿದ ತಮ್ಮನದ ಕಮ್ಮನೇನು ಬಾರಿ ಪೊರ್ಲುಡು ನಮಕು ಬಂಡೆ ನಮಕು ಗೊತ್ತು ಗೊತ್ತು ನಿಖಿಲ್ ಪಣ್ಣಿನ ನಿಜವಾದ್ಲ ಯಾನು ಒಂಜಾತ್ ಮಹಿಳಾ ಮಂಡಲಿನ ಉದಿಪನ ಮಂತದ ಸಂಘಟನೆ ಮಂತು ಮಲ್ತಿನ ಅನುಭವಲುಂಡು ಮೂಲತು ಎರಡು ನಮ್ಮ ಅಣ್ಣನಕ್ಲನ ಕೂಟ ದೊಟ್ಟಗು ಒಂಜೇ ಮಹಿಳಾ ಮಂಡಲ ಸರಿ ಸಮಾನವಾದ ಸರಿ ಮನಸ್ಕರಾದ ನಿಖಿಲ್ ಒಂಜಾತ್ ಸಾಮಾಜಿಕ ಧಾರ್ಮಿಕ ಕಜ್ಜೋನು ಮಲ್ತೊಂದುಲ್ಲರು ಸುರುಕ್ಕಾದ ನಿಕ್ಲೆಗ್ ಸೋಲೋ ಇತ್ತದ ಜೋರಾಯಿನ ತಾಟಿದ ಹೊರಟು ಸೊಲ್ಮೆ ಸಂದಾಯ್ತ ಮಲ್ಪೆ ಬಂದಳೆ ಪಂಡೆರ್ ಏಪ ಇಲ್ಲದ ಬೀಗ ಅಣ್ಣೆ ಅದುಪ್ಪನ ಬೀಗದ ಕೈ ಏಪಲ ಪೊಂಜೋಲಿಗೆ ಅವು ದಾಯೇನು ನಿಖಿಲ್ ಬೊಕ್ಕ ಯೋಚನೆ ಮಲ್ಪೆ ನ ತಂಗಡಿ ರೂಪ ಪಂಡೋಲು ಬಾರಿ ಪೊರ್ಲದ ಯೂನಿಫಾರ್ಮ್ ಮಾತ ಪಾಡೊಂದೇರು ಒಂದು ಎಂಕ್ಲೆನ ಟ್ರೇಡ್ ಮಾರ್ಕ್ 10 ಜುಟ್ಟುಲೇನು ಒಂಜಿ ಕಾಲಡ್ ಒಟ್ಟು ಕುಲ್ಲ ರಾಯದಿಂದಾಂಡಲ ಇತ್ತೆ 10 ಜುಟ್ಟುಲು ಒಂಜಿ ಕಡೆಟ್ ಕುಲ್ಲುವ 10 ಮುಂಡಾಸು ಒಂತೆ ಗಿದಿರ ಶುರು ಆತಂಡ ದಯಮಂತದ ಅಂಜನಕ್ಕಲ್ ಬೇಜಾರು ಮಲ್ತ ನೋಡ್ತಿ ದಯಪಂಡಂದಾಂಡ ಒಂಜಿ ಇಲ್ಲದ ಯಜಮಾನೆ ಅಣ್ಣೆ ಆದಿತ್ತಂಡಾಂಡಲ ಆ ಪೊಣ್ಣು ಪೊಂಜೋಲೆಗೆ ಏಪ ಒಂಜಿ ಇಲ್ಲದ ಸಂಪೂರ್ಣವಾಯಿನ ನೇತೃತ್ವವನ್ನು ಕೊಡ್ತಾರ ಆ ಇಲ್ಲು ಬೆಳಗಾದ ಬರ್ಪುಂಡು ಕೆಲವು ಸಲ ಜಾಸ್ತಿ ಅಂಡ ಅವು ಮುರ್ಕುದಲ್ಲ ಪೋಪುಂಡು ಅಣ್ಣ ಮುರ್ಕಾವನಂಚಿನ ಪೊಣ್ಣು ಜೋಕುಲು ಈ ತುಳುನಾಡದ ಮಣ್ಣದ ಪೊಣ್ಣುಲು ಅತ್ತು ಪಂದು ತೋಜಾಯಿನ ಈ ತುಳುನಾಡದ ಮಾತ ಅಪ್ಪೆಲ್ಲಿಗೆ ನನವರ ಸೋಲೈತದ ಸೊಲ್ಮೆ ಸಂದೈತ ಮಲ್ತೋನ್ಮೆ ಬಂದುಳೆ ಆಟಿದ ಕೂಟ ಪಂಡಿಲಕ್ಕನೆ ಎಕಡೆ ಅಣ್ಣೆ ಪಂಡೆ ಆಟಿದ ತಮ್ಮನ ಆಟಿದ ಕಮ್ಮೆನಡು ಗುಜ್ಜೆ ಚಟ್ನಿ ಎಟ್ಟಿದ ಪೊಡಿ ಅದನ್ನ ಆಟಿದ ತಿಕ್ಕನ ಗಲಸುನ ಒಂಜಾತ್ ತೆನಸದ ಒಟ್ಟುಗು ಈ ದಾದ ಆಟಿದ ಕೂಟ ನೇನು ಮೆಗ್ಗೆ ಪಂತಿನ ಅಕ್ಕ ಇವಂತ ಆಟಿದ ಬಗ್ಗೆನೆ ಪಾತಿರೋಡು ಕಾರ್ಯಕ್ರಮ ಮನ್ಪ ಅಪ್ಪಗ ನಮ್ಮ ಮಲ್ಲಣ್ಣೆ ಬರೀತಾರೆ ಎಂಗಲ ಅಕ್ಕನಕ್ಕಲ ಒಂಜಿ ಗಂಟದ ಸ್ಕಿಟ್ ಉಂಡು ನಾವು ತೂಪನ ಯೋಗ ಉಂಡು ಅಂತ ಗೊತ್ತಿಜ್ಜಿ ಕೆಲವರ ಮನಸ್ಸು ಡೈಲಾಗ್ ಬಾಯ್ಪಾಟ ಅಂದುಂಡು ಮ್ಯೂಸಿಕ್ ದಾಗ ಇಕ್ ಉದಿಪನ್ನ ಕೊರಿಯರ ಬಾಯ್ಪಾಟ ಅಪ್ಪನ ಕಡೆ ಒಂಜಿ ತೆಲಿಕೆ ಬತ್ತಂಡು ಅಂಚ ಅದುಪ್ಪನಗ ಒವೇ ಒಂಜಿ ಸಂಘಟನೆ ಆಜಿ ವರ್ಷದ ನಿರಂತರವಾದ ಈ ಒಂಜಿ ಸಂಘಟನೆ ನಡತೊಂದು ಪೋಪಿನ ಸಂದರ್ಭಡು ಈ ಸಲ ಪಿರೋರ ಪತ್ತಪ್ಪೆ ಜೋಕುಲು ಒಂಜಪ್ಪೆ ಜೋಕುಲು ಅದು ಈ ಒಂಜಿ ಸಂಘಟನಾತ್ಮಕ ಕಜ್ಜೋಗು ಜೈದರ ಬಂದಳೆ ಇತ್ತ ಆಟಿದ ಕೂಟ ಇಂಚಿನ ಆತನ ಪಣ್ಣಂದ 5 ಸ್ಟಾರ್ ಹೋಟೆಲ್ ಇರ್ದು ಕಮ್ಮಿ ಇನ್ನು ಓಲಾಂಡಲ್ಲ ಆಟಿದ ಟೈಮ್ ಉಂಡು ಎನ್ನ ದೋಸ್ತಿ ಕೂಟ ಮಂಚೂರು ಜಾಸ್ತಿ ಉಂಡು ಅಕಲ್ ಪನ್ಪುನ ಓಡಾಣ ಒನಸಗಲೆಪ್ಪುಂದಾಂಡ ಇಂಕ ಒಂಜಿ ತಿಂಗಳು ಆಟಿಡ ರಜೆ ಬೋಡು ದಯಪನ್ನಗ ವಾ 5 ಸ್ಟಾರ್ ಹೋಟೆಲ್ ಇಡ್ಲ ಈ ನಮೂನೆದ ಕಮ್ಮನದ ತಮ್ಮನದ ಒನಸು ನಮ್ಮ ತುಳುನಾಡು ತಿಕ್ಕುಲಕ್ಕನೆ ಬೇತೆ ವಾ ಹೋಟೆಲ್ ಇಡ್ಲ ತಿಕ್ಕಂದು ಬೇತೆ ವಾ ಊರ್ಲ ತಿಕ್ಕಂದು ಇನ್ನು ನಲ್ಪ ಇಲ್ಲದ ಅಕ್ಕನಕ್ಕಲ್ಲ ನಲ್ಪ ಬಗೆತ ಒಂಜಿ ತೆನಸುಲೇನು ಮಂತದ ಕನೆದ ಅಂಡ ಬಂದುಳೆ ತುಳುನಾಡು ನಮಕ್ ಮಾತೆರೆಗ್ಲ ಗೊತ್ತುಂಡು ಇಡೀ ವಿಶ್ವಡೆ ತುಳುನಾಡದ ಸಂಸ್ಕಾರ ಸಂಸ್ಕೃತಿನ ಕಲ್ಪೆರೆ ತೆರಿಯರೆ ಬೇತೆ ಬೇತೆ ಊರದ ನಮ್ಮ ಜೋಕುಲು ವಿದ್ಯಾರ್ಥಿಗಳು ಬರ್ತಾರೆ ಅಂಡ ಒಂಜಿ ಕಾಲ ಇತ್ತಂಡಿಗೆ ಆಟಿದ ದಿನ ಪಣ್ಣಂದಾಂಡ ಅತನ ಆಟಿದ ತಿಂಗಳು ಪಣ್ಣಂದಾಂಡ ಅವು ಕೀರಿ ಕಟ್ಟದ ಬರ್ಸ ಬರ್ಪುನಂಚಿನ ತಿಂಗಳು ನಮ್ಮ ತುಳುವ ಮಂದಿಲೆದು ಬಾರಿ ಬಂಗದ ತಿಂಗಳು ನಮಕ್ ಸಮಯ ನಮ್ಮ ಜನವರಿ ಡಿಸೆಂಬರ್ ಮುಟ್ಟ ಪನ್ಪ ಅವೇ ತುಳುತ್ತ ನಮ್ಮ 14 ತಿಂಗಳು ಏರಾಣೊಂಜಿ ಪನ್ಪುನ ಅಕ್ಕನ ಕ್ಲಿತ್ತಂಡ ಅತನ ಅಣ್ಣನ ಕ್ಲಿತ್ತಂಡ ಕೈದೆ ಒಂದು ತುಳು ಕೂಟೋಡು ಒಂದು ತುಳುವೇರ್ನ ನಮ್ಮ ಎನ್ನೋಡ ಏತ ತಿಂಗಳು ಉಂಡು ತುಳುಟ್ಟು 14 ಪನೊಲ್ಯ ನಿಕ್ಕೆ ಗೊತ್ತಿತ್ತಿನ ಆತ ಪಲ್ಲೆ ಒಂಜಿ ಗೊತ್ತುಂಡು ದಾಯಗ ಪನ್ಪುನ ಬೊಕ್ಕ ಮೊಕಲು ಮಕ್ಕಳು ಅಂತಿರಲ್ಲ ದಾಲೇಜಿ ಮಾತಿರ್ಲ ಲೈಫ್ ಲಾಂಗ್ ಕಲ್ಪುನ ಅಕ್ಲೆಪ್ಪುನಿ ಪಗ್ಗು ಬೇಷ ಕಾರ್ತೇಲ್ ಆಟಿ ಸೋನ ನಿರ್ನಾಲ ಪುಂತೇಲ್ ಅಂಚನೆ ಜಾರ್ದೆ ಪೆರಾರ್ದೆ ಮಾಯಿ ಸುಗ್ಗಿ ಸೋಣ ಬಂದುಳೆ ಪಗ್ಗುಡ್ದು ಬೊಕ್ಕ ಬೇಸ ಬರ್ಪುಂಡು ಬೇಸಡ್ದು ಬೊಕ್ಕ ಕಾರ್ತೇಲ್ ಬರ್ಪುಂಡು ಕಾರ್ತೇಲ್ ಮುಗಿನಾಗ ಬರ್ಪುನಂಚಿನ ಈ ಆಟಿ ತಿಂಗಳು ಕೀರಿ ಕಟ್ಟುನ ಬರ್ಸ ನಿಕ್ಲೆ ಗೊತ್ತು ಈ ಸಲ ಪುನರ್ವಸು ನಕ್ಷತ್ರ ಬನ್ನಗನೆ ಪುನಃ ಪುಚ್ಚದ ಪುನ ಅಮ್ಮ ನಕ್ಲಿ ಮಾತು ಹಿರಿಯಕ್ಲು ರಡ್ಡು ಜನ ಇದ್ದ ನಕ್ಲೆ ಮಾತು ಗೊತ್ತುಂಡು. ಪುನರ್ವಸುಡು ಬರ್ಸ ಬರ್ತಂದಾಂಡ ಅವು ಬರ್ಪಿನ ಸಂಕ್ರಮಣ ಪುಣ್ಣಿಮೆ ಮುಟ್ಟಲ್ಲ ನಮಕ್ ಪುನಃ ಪುದಯ ಪಿದೈದಿಯರ ರಾವಣ ಪುರ್ತು ಒಂಜಿ ಪುಚ್ಚದ ಪುನರ್ನ ಪಿದೈದಿಯರ ಆಪುಜಿ ಪಂದು ಕರಿನ ವಾರದ ಬರ್ಸ ನಮಕ್ ತೋಜಾಂಡು. ಅಂಚೆನೆ ನಮಕ್ ಪುಷ್ಯ ನಕ್ಷತ್ರ ರಡ್ಡು ನಕ್ಷತ್ರಗಳು ಬರ್ಪುನಂಚಿನ ಈ ತಿಂಗಳು ಮಲ್ಲಣ್ಣೆ ಎಲ್ಲೆಣ್ಣೆ ಇಂಚ ಪಲ್ಪಂದಾಂಡ ಆ ರಡ್ಡು ನಕ್ಷತ್ರ ಕೂಡಾಟಿಕೆದ ತಿಂಗಳು ಯಾಡಿ ತಿಂಗಳು ನಮ್ಮ ಹಿರಿಯಕ್ಲನ್ನ ನಂಬೊಳಿಗೆಡು ಪನ್ಪೆ ಮಲ್ಲಣ್ಣೆ ಪನ್ಪೆಗೆ ಮುಂಡೆವುದ ಈ ಮುದೆಲನ್ನು ತೂವೊಂದು ಪೋಯಂದಾಂಡ ಯಾನ ಕಂಗದ ತಾರದ ಮಡಲನ್ನು ಕಡ್ತೊಂದು ಪೋಪೆ ಪನ್ಪಿನ ನಂಬೊಳಿಗೆ ನಮ್ಮ ಹಿರಿಯಕ್ಲು ಮಲ್ತಿನ. ದಾಯಿಗ ತುಳುವೆರಗ ಆಟ ತಿಂಗಳು ಬಾರಿ ವಿಶೇಷ. ಆ ತಿಂಗಳು ದಾಯಿ ನಮ್ಮ ಇತ್ತೆ ಜನ ಮಂದಿಲು ಕೂಡಾಟಿಕೆ ಮಲ್ಪ ಪಣ್ಣಂದಾಂಡ ಐಕಲ ಆತಿಥ್ಯ ಉಂಡು. ದುಂಬುದ ಕಾಲಡು ನಮಕು ಗೊತ್ತುಂಡು ಇತ್ತೆ ಆನ್ಲೈನ್ ಝೊಮ್ಯಾಟೊ ಬೊಕ್ಕ ಬಾಕಿದ ಟೊಮ್ಯಾಟೊ ಬುಕ್ ಮಂತಂಡ ರಪ್ಪ ಫುಡ್ ಬರ್ಪುಂಡು. ಆಟಿದ ಕಾಲಡು ಕಾರು ಪಿದೈದಿ ಏರೆಜ್ಜಿ ಇನಿ ದೈವ ದೇವಿಯರ ಮಾತ ಗಟ್ಟ ಜತ್ತೊಂದು ಪೋಪಿನಂಚಿನ ಕಾಲಡು ಇನಿ ಕುಲೆ ಕುಲೆಗ ಅತ್ತ ಸೈತಿನ ಕುಲೆಗ ಬಲಸುನಂಚಿನ ಈ ಪರ್ವಕಾಲ ಆಟಿ ಆಟಿಡು ಸುಗುಟ್ಟು ಬರ್ಪುನಂಚಿನ ನಮಕ ಪರ್ವ ಒಂದು ಪನೋಲ್ಯ. ನಾನು ಒಂಜಿ ಆಜಿ ದಿನೊಟ್ಟೊಂಜಿ ಬಾರಿ ಮಲ್ಲ ಪುಲ್ಯಕಾಂಡ ಲಕ್ಕದ ದಾಯ ಆಟಿದ ಅಮಾವಾಸ್ಯೆ ಬೋಡಾಂಡ ಆಟಿದ ನಮಕು ಗೊತ್ತು ಗೊತ್ತು ನಮ್ಮ ಹಿರಿಯಕುಲು ಅಕಲೆ MBBS ಮಂತದಿಜೇರು MD ಮಂತದಿಜೇರು ಮಲಮಲ್ಲ college ಪೋದು ಕಲ್ತದಿಜೇರು ಬಂದುಳೆ. ಆಟಿದ ಈ ಕೀರಿ ಕಟ್ಟುನ ಬರ್ಸೋಡು ಏತೋ ಜನ ಹಿರಿಯ ಜೀವಕುಲು ಸೈಪುಣಂಚಿನ ಪೊರ್ತು ಸೀಕ ಸಂಕಾಡ ಬರ್ಪಿನ ಪೊರ್ತು ಪನ್ಪಿನ ಒಂಜಿ ನಂಬೊಳಿಗೇಡು ಆಟಿದ ದಿನತ್ತಾನಿ ಮಾತ್ರ ನಮ್ಮ ಪಾಲದ ಮರತ ಆ ಒಂಜಿ ಕೆಟ್ಟದ ಕಸಾಯ ಪರಡು ಪನ್ಪೆ ದಾಯಿಗ ಆನಿದಾನಿಯೇ ಪರಡು ಬಾಕಿ ದಿನ ಮಲ್ಪೆರ ಬಲ್ಯ ಖಂಡಿತ ಅಲ್ಲ. ಆಟಿದ ಅಮಾವಾಸ್ಯದ ದುಮ್ನಾನೆ ದಾನಿ ನಮ್ಮ ಒಟ್ಟಾಗಡು ಎತ್ತನ ನಮ್ಮ ಗ್ರಾಮಡು ಓಲಾಂಡ ಪಾಲದ ಮರ ಇತ್ತಂದಾಂಡ ಐಕೊಂಜಿ ಗುತ್ತ ಪಾಡ್ದು ಬರಡಿಗೆ ಪೋದು ಕತ್ತಿಡು ಪೋದು ಲವ್ ಹಾರ್ಟ್ ಬಿಡ್ಪವನ ಅತ್ತ ನಿತ್ಯ ಮಾತ ನಮ್ಮ ಮಾಡಲ್ ಆತ ನಮಕ್ ಕತ್ತಿ ಆತಂಡ ಕರ್ಬದ ಒಮ್ಮೆ ಒಂಜಿ ವಸ್ತು ದಾಗ ಒಂದೆ ಕಲ್ಲಡು ಮೊಣಚು ಕಲ್ಲಡು ನಮ್ಮೊಂಜಿ ಗುತ್ತ ಪಾಡ್ದು ಬರ್ಪುನಿ ಮನದಾನಿ ಕಸಾಯ ಯಾನು ಪಾಲದ ನಿನ್ನ ನೀನು ಕೆತ್ತಿನ ಕೊನೆಯ ಬರ್ಪೆ ಪಡೆದ ಕೈ ಮುಗಿದು ಬರ್ಪುನ ಅವೇ ರಾತ್ರ ದಾನಿ ಮುಕ್ಕೋಟಿ ದೇವಿಯರು ಮಾತೆರ್ಲ ಸೇರಾದ ನಮ್ಮ ದೇಹದ ಉಷ್ಣಾಂಶನು ನಮ್ಮನ್ನು ಮಾತ ಒಂಜಿ ವರ್ಷ ಕಾಪುನಂಚಿನ ಆ ಶಕ್ತಿದ ಆಯುರ್ವೇದಿಕ್ ಸತ್ವ ಆ ಪಾಲದ ಮರಟ ಆ ದೇವಿಯರ ದಿಂಜಾವೇರು ಒಂದು ಕಣ್ಣಿಗೆ ತೋಜಂದಿನ ಸತ್ಯ ಇತ್ತೆಲ್ಲ ನಂಬೊಳಿಗೆ. ಈ ನಂಬೊಳಿಗೆ ಓಡಿ ಮುಟ್ಟ ಎತ್ತಿನ ಪಣ್ಣಂದಾಂಡ ಪುಲ್ಯಕಾಂಡ ಲಕ್ಕದ ನಮ್ಮ ಹಿರಿಯಕ್ಲು ಎನ್ನ ಮಾಮಿ ಏಪಲ ಪನ್ಪುನಾರು ಬಾರಿ ಹಿರಿತನಡು ಇಂಚಿಪ್ಪ ಕರಿಯರ ಪುಲ್ಯಕಾಂಡ ಬತ್ತಲ ಮೇಟ್ ಬತ್ತಲ ಮೇಟ್ ಪೋಪುನಿ ಪನ್ನಾಗೊಂಡು ಆಡ ಗೊತ್ತುಪ್ಪು ಎಂಕ್ಲೆಗೆ ಕಿನ್ನೆಪ್ಪುನಾಗ ಎಂಕ್ಲೆನ 5 ಗಂಟೆ ಮುಟ್ಟ ಎಂಕ್ಲೆನ ಅಜ್ಜಿ ಪಿದಾಯಿ ಬರ್ರೆ ಬಿಡೋದು ದಾಯಿ ಬತ್ತಲ ಮೇಟ್ ಪೋಡುಂದಾಂಡ ಆಟಿಡು ಬೂತೋಲು ಸೈತಿನಕ್ಲಂತೆ ರೌಂಡಿಂಗ್ಸ್ ಪೋಪುನ ಕಾಲ ತಿರುಗುನ ಕಾಲ ಅಂಚಿನ ಸಂದರ್ಭಡು ದಾಲ ಆಯರ ಪಲ್ಲಿ ಪನ್ಪುನ ಒಂಜಿ ನಂಬುಳಿಗೇಡು ಆ ಒಂಜಿ ಪಾಲದ ಕೆತ್ತೆನ ಕಂದದು ಬೆಳ್ಳುಳ್ಳಿ ಹೋಮ ಅಂಚೆನೆ ನಮಕ್ ಅವೇನು ಕಷಾಯ ಮಲ್ತದು ಅಂಚೆನೆ ತುಲೆ ಓಡೆ ಮುಟ್ಟದ ಪಣ್ಣಂದಾಂಡ ಬೊಳ್ಳು ಕಲ್ಲದ ಒಗ್ಗರಣೆ ದಾಸಿಮಿದ ಒಗ್ಗರಣೆ ನಿಕ್ಲ ತುಪ್ಪದ ಒಗ್ಗರಣೆ ಎಣ್ಣೆದ ಒಗ್ಗರಣೆ ಅಪ್ಪುಜಿ ಒಂದು ಹಿರಿಯಕ್ಲೇನ ನಂಬುಳಿಗೆ ಒಂದು ಹಿರಿಯಕ್ಲೇನ ಆಯುರ್ವೇದಿಕ್ ಸತ್ವ ನೇನು ಪರ್ದು ಮೆತ್ತದ ಗಂಜಿ ತಿನ್ನಂದಾಂಡ ನಿಕ್ಲಗ ನೆನಪುಪ್ಪಡು ಪಾಲದ ಮರತ ಕೆತ್ತದ ಕಸಾಯಡ್ ಆಯುರ್ವೇದಿಕ್ ಉಂಡು ಪಣ್ಣದು ಒಂಜಿ ಚೊಂಬು ಪರಿಯರ್ನಾಂಡ ಬೈಯಡು ನಿಕ್ಲೇನು ಕೊನದು ಐಸಿಯುಡ ಆಸ್ಪತ್ರೆ ಕುಲ್ಲೋಡ ಎಂಕಲ ಅಜ್ಜಿ ನಕಲಿ ಕಿನ್ನೋಟಿಂಚ ಒಂಜಿ ಲೋಟೆಗೆ ಒಂಜಿ ತೆಲ್ಲ ತುಂಡು ಬೆಲ್ಲ ಕಣ್ಣು ತೋಜನೆ ಇತ್ತ ಸುರು ಬೆಲ್ಲ ತಿನ್ಪನಿ ಮಾತ ಜೋಕುಲು ಕಲ್ಪೋಡು ನಮ್ಮ ಮಾಡರ್ನ್ ಜೋಕುಲಿಗೆ ಅಗತ್ಯ ಇಜ್ಜಿಂದಾಂಡಲ ಆಯ್ತಾ ಐತಿಹ್ಯ ಗೊತ್ತುಪ್ಪಡು. ಇನಿ ವಿಶ್ವಸಂಸ್ಥೆ ಪಾಲದ ಮೆತ್ತದ ಕೆತ್ತೆನ್ನೆಲ್ಲ ಇನಿ ಆಯುರ್ವೇದಿಕ್ ಮೆಡಿಸಿನ್ ಉಪಯೋಗ ಮಂತೊಂದುಂಡು ಒಂದು ಕ್ಯಾನ್ಸರ್ ನೇಟ್ ರೋಗ ನಿರೋಧಕ ಶಕ್ತಿನ ಕಂಟ್ರೋಲ್ ಮನ್ಪುನ ಎಡ್ಡ ಶಕ್ತಿ ಉಂಡು ಪಂಡದು ಇನಿ ಐಕ್ ಪೇಟೆಂಟ್ ತಿಕ್ಕದುಂಡು ನಮ್ಮ ದೇಶೊಡ್ದು. ಸೊ ಐನ್ಲ ಯೂಸ್ ಮಂತೊಂದುಂಡು. ಯಾನ ಆಟಿದ ವಿಶೇಷತೆ ನಾಲೈನ ಒಂಜಿ ಮುಖ್ಯವಾಯಿನ ನಿಕ್ಲೆಗೆ ಅತ್ತಂಡ ಎಸಲನ್ನು ಪಂಡದೆ ಎನ್ನ ಪಾತ್ರದ ಮುಗಿತಲದ ಚುಕ್ಕೆದಿವನ ಐದು ಬೊಕ್ಕ ಬರ್ಪುನ ಓ ಪರ್ಬ ಎನ್ನೊಟ್ಟಿಗೆ ನಿಖಿಲ್ನ ಪಾತ್ರ ವೆರಿ ಗುಡ್ ದಾದ ನಾಗರ ಪಂಚಮಿ ಬಂಡ ನಾಲೆಜ್ಜಿ ನಾಗಗೊಂಜಿ ಅರ್ಧ ಲೀಟರ್ ಓಡೆ ಮುಟ್ಟೈತದನ್ನು ಪಂಡ ಕೇಟ್ಯಾರ ಇತ್ತೆ ನಂದಿನಿ ಪೇರಿಗೆ ಬರ್ತೈತದೆ ಅವರ ಪಕ್ಕ ತಿಕ್ಕೊಂಡು ಬಾಕಿ ಬೇರೆ ತಿಕ್ಕೊಡನ್ ದುವೇ ನಮ್ಮ ಒಂಜಿ ತುಳುನಾಡುದ ಇನಿ ನಮ್ಮ ಒಂತೆ ಸಿಟಿ ಪ್ರದೇಶಡುಲ್ಲ ಉಲ್ಪಡ್ದು ಓಡೆಗೆ ಪೋತುಂಡು. ಈ ನಾಗರ ಪಂಚಮಿಗಳ ಒಂಜಿ ಐತಿಹ್ಯ ರೂಪ ಪಂಡೆ ಯಾನ್ ಈ ಮಣ್ಣಿದ ಮಗಲ್ ಇತ್ತೆ ಮದಿಮ್ಯಾದ ಯಾನ್ ಪೋತೆ. ನಮ್ಮ ಜನಪದ ಸಾಹಿತ್ಯದ ಒಂಜಿ ಬಾರಿ ಶೋಕದ ಪದ್ಯ ಉಂಡು. ನಾಗರ ಪಂಚಮಿ ಹಬ್ಬ ಬಂತು ಇನ್ನು ಯಾಕ ಅಣ್ಣ ಕರ್ಕೊಂಡ್ಲಿ ಲೊತ್ತೊಂದು ಪೋಯರ ಬತ್ತಿ ಚೇಪಂಡೆ ಒಂಜಿ ತೆರಿಲೆ ಬಂದುಳೆ ಆನಿದ ತುಳುನಾಡು ಈ ನಮ್ಮನೆ ಬೇಲೆಗೆ ಪೋಪಿನ ಸಂಸ್ಕಾರ ಅತ್ತಂಡ ಬೇತೆ ಬೇತೆ ನಮಕ್ ಒವೇ ಒಂಜಿ ವ್ಯವಸ್ಥೆ ಇಜ್ಜಂಡ್ ಒಂಜಿ ಪೊಣ್ಣು ಮಗಲು ಹೊರ ಮದಿಲಾದ ಆಲ್ ಕಣ್ಣನಿಲ್ಲಾಗ ಬತ್ತಂಡ ಆ ನಾಗರ ಪಂಚಮಿ ಆಟಿಕುಲ್ಲೆರ ಪೋಪುನ ಇತ್ತೆ ಸುತ್ತ ಮದಿಮದ ಬಾರಿ ಒಂಜಿ ಗೌಜಿ ಅತ್ತೆಕ್ಕ ಇನ್ನು ಕೆಲವರಿಗೆ ಆಟಿ ಸಮ್ಮಾನದ ಪೋಯರಪ್ಪು ನಮ್ಮ ಆಟಿದ ಕೂಟೊಡ್ದಾದ್ರೆ ಕೆಲವರು ದುಪ್ಪೇರು ಸುತ್ತ ವರ್ಷ ಆಟಿದ ಭಯಂಕರ ಸಮ್ಮಾನ ಒಕ್ಕದ ವರ್ಷ ನೆನಪೇ ಜಾಟಿಲ ಬುಡ್ಚಿ ಓಲ ಬೊಚ್ಚಿ ಪನ್ಪುನ ಸಂದರ್ಭ ನಮ್ಮ ಎತ್ತದ ದಾಯ ಆಟಿದಪ್ಪಗ ಆ ಪೊಣ್ಣು ಮಗಲು ಅಪ್ಪೆಲ್ಲಡು ಪೋಪಲು ನಾಂಡ ದುಂಬುದ ಕಾಲಡು ಕೃಷಿತ್ತ ಕಾಲಡು ಮಾಮಿಲ್ಲಡಿತ್ತಿನ ಬಂಗ ಬತ್ತಿ ಪೊಣ್ಣಗ ಸುರುಟ್ಟೆ ಗೊತ್ತಾಪಿನ ಬೊಚ್ಚಿ ಅಂಚಿನ ಆಲೆಲ್ಲ ಈ ಒಂಜಿ ಬಡತನಡು ಬಂಗ ಬರ್ಪಿನ ಬೊಚ್ಚಿ ಪನ್ಪುನ ನೆಲೆಟ್ಟು ಒಂಜಿ ಐತಿಹ್ಯ ನಾಂಡ ಆಟಿ ತಿಂಗಳೊಡು ಕಂಡಾನೆ ಬೊಡೆದಿ ಒಟ್ಟು ಸೇರಿದು ಆ ಪೊಣ್ಣು ಗರ್ಭವತಿ ಆಯಲು ನಾಂಡ ಬನ್ನಿನಾಳು ಆಯಲು ನಾಂಡ ಆಲು ಎಲ್ಲಂಜಿ ಬರ್ಪಿನ ಮಾರ್ಚ್ ಏಪ್ರಿಲ್ the ಒಂಜಿ ಬಟ್ಟ ಮರಿಯ ಅರೆಗಾಲದ ಅಲ್ಲಿಗೆ ಪೆದ್ದು ನಂಚಿನ ಪೊರ್ತು ಬರ್ಪುಂಡು. ಆ ಪೆದ್ದು ನಂಚಿನ ವರ್ಮ ತಿಂಗಳುದ ಆ ಒಂಜಿ ಪೊರ್ತುಡು ಅಪ್ಪನ ಆರೋಗ್ಯದ ದಾದಾಂಡಲ ಕಷ್ಟ ಆಪುಂಡು. ಆ ದೊಂಬುದ ಪೊರ್ತಗು ಪುಟ್ಟಿನಂಚಿನ ಬಾಲೆಗ ಎಂಕ್ಲ ಇಂಚಿನ ಪನ್ಪ ಅಶಕ್ತಿ ಆತನ ಮಾಲ್ ನರಿಶ್ಮೆಂಟ್ ದಾದ ಪನ್ಪನ ಆ ಬಾಲೆಗ ನಿಶಕ್ತಿ ಬರ್ಪುನಂಚಿನ ಸಂದರ್ಭಡು ಆಟಿಡು ಒಂಜಿ ತಿಂಗಳು ಅಪ್ಪೆಲ್ಲಡು ಪೋಪುನಿ. ಇತ್ತದ ಆಟಿದ ತಮ್ಮನೆಂಚ ಮಧ್ಯಾಹ್ನ ಮಾಮಿಲ್ಲರ್ದು ಪೋಪುನ ಎಲ್ಲರದು ಪಕ್ಕ ಡ್ಯೂಟಿ ಉಂಡು ಬೇಲೆ ಉಂಡು ಅರೆಗ್ಲ ಪುರ್ಸೊತ್ತಿಜಿ ಕೇಟಿ ಅಣ್ಣನೆಲ್ಲಡೊಂಜಿ ಆಟಿದ ಸಮ್ಮನ ಉಂಡು ಪೊಯ್ಸಲ ಆತಂಡು ತೋಜೋಡು ಬಯ್ಯಾಗ ಇಂಕ್ಲು ಪಿರಲು ತುಂಪೊಪ್ಪ ಆಲೆ ಪನ್ಪೊಲು ಯಾನ ಆಪು ಜಪ್ಪ ಇಂಕ್ ಎಲ್ಲ ಬಂಗ ಆಪುನು ಬಯ್ಯಡಿತ್ತೆ ಮಾತ ಫ್ಯಾಷನ್ ಯುಗ ಅಣ್ಣ ದುಂಬ ಅಂಚೆ ಇಜ್ಜಾಡಿ. ಈ ನಾಗರ ಪಂಚಮಿ ಪರ್ವ ಬರ್ಪುಲ್ಲ ಪೊಣ್ಣು ಜೋಕುಲು ಆಟಿದ ಸಂದರ್ಭಡು ಅಪ್ಪೆಲ್ಲಡು ಪೋಪುನಿ. ಅಪ್ಪೆಲ್ಲದ ಒಂಜಿ ಪಾಂತೆರೊಂದಿಗೆ ಆಟಿದ ಬೆಜ್ಜಕರ ಪರಪರ ಪನ್ನಗ ಅಪ್ಪೆಲ್ಲದ ಬತದು ಪೋಲ ಮಗ ಪಣ್ಣದು ಅಪ್ಪೆ ಅಡಿಪುನ ಬೆಜಕದ ಶಬ್ದ ಆನಿದ ದಿನೊಟ್ಟು ಬತ್ತಿ ಪೊಣ್ಣುಲೆನ ಕೆಬಿಕ ಹಾಕೊಂಡಿದ್ದನ್ನು ಪಣದು ಹಿರಿಯಕ್ಲೆನ ನಂಬುಳಿಗೆದ ಪಾತ್ರ ದಾಯ ಪೋಡು ನಮ್ಮ ಕುಟುಂಬದ ನಮ್ಮ ಕೂಡು ಕುಟುಂಬದ ನಾಗನ ಸಾನ್ನಿಧ್ಯ ಒಂಜಿ ನೆವನ ಬೋಡತೆ ತೂಲೆ ನಮ್ಮ ಹಿರಿಯಕ್ಲೆನ ಕಲ್ಪನೆ ಏತ್ತು ಪೊರ್ಲುದ ಒಂಜಿ ಕಲ್ಪನೆ. ಈಜಿನ ಬಾಕಿ ದಿನ ನಮ್ಮ ಪರ್ವ ಮಲ್ಪು ಜನ ಬಾಕಿ ದಿನ ಪೂಜೆ ಮಲ್ಪು ಜನ ಆಟಿದ ಸಂದರ್ಭಡೇ ನಮ್ಮ ನಾಗರ ಪಂಚಮಿ ದಾಯ ಮಲ್ಪು ಅಂದು ಪಂಡ ನಮ್ಮ ಮಾತ ಕುಟುಂಬ ಮೆಗ್ಗಿ ಪಲೈ ಅಪ್ಪೆ ಅಮ್ಮೆ ತಿದ್ದಿ ಮಾತ ಒಟ್ಟು ಸೇರಿನಂಚಿನ ಆ ಕಾಲಡು ಒಂಜಿ ಕೂಡು ಕುಟುಂಬಡು ಒಟ್ಟಿಗೆ ಅದು ಕುಟುಂಬದ ನಾಗದ ತನು ಎರೆಯುನಿ ಬಂತೆ ನಮ್ಮ ಕೆಮ್ಮಿವ ಎನ್ನ ನಾಗನಲ್ಪ ಮಸ್ತು ಬೊಂಡ ಬರ್ಪುಂಡು ಅವು ನನ್ನಿನಿ ಪೇರಾವಡು ಊರುದ ಪೇರಾವಡು ಗೆಂದಲಿ ಬೊಂಡಾವಡು ಅತನ ವಾರು ಕೊಡು ನಿಕ್ಲು ತನ್ನು ಕೊರ್ಪರ ಅತನ ಇತ್ತದ ಪನೌದ ರೂಪಡು ಕೊರ್ಪರ ದಾಯಿ ನಾಗಗು ತನ್ನು ಕೊರ್ಪು ನಾವು ಬಂದುಳೆ ಯಾನ್ ಎಕಡೆ ಪಂಡೆ ಕೀರು ಕಟ್ಟುನ ಬರ್ಸಗು ಬರ್ಸದ ನೀರು ಒಂಜಿ ಮೇಟು ಉಂಟುಂದಾಂಡ ಅವೇ ಬರ್ಸೋಡು ಆನೆದ ಬೆರಿಪುಡವು ನಂಚಿನ ಒಂಜಿ ದೊಂಬು ಕಾಯುಂಡು ಆನೆದ ಬೆರಿಪುಡವು ನಂಚಿನ ದೊಂಬು ಕಾಯಿನ ಒಂಜಿ ಮೇಟುಂದಾಂಡ ಆಟಿದ ದೊಂಬುದ ರುಚಿ ಸಾಮದಾರಗ ಮಾತ್ರ ಗೊತ್ತಿಗೆ ಚಮ್ಮಾರೇನು ಅನ್ಪೇರು ನಮ್ಮ ಏರು ಮುಟ್ಟು ಪೊಳ್ಳು ನಾಯಗ ಆಯೆ ಇಡೀ ವರ್ಷಗೂ ತನಕ ಬೋಡಾಯಿ ನಂಚಿನ ಮುಟ್ಟು ಪೊಳ್ಳು ನಂಚಿನ ಚರ್ಮನು ಆಟಿದ ಒಂಜಿ ದುಂಬುಡು ನುಂಗಾವು ನಂಚಿನ ಆಯ್ತ ಗುಟ್ಟು ಗೊತ್ತು ಪುನಿ ಚಮಗಾರಗ ಅಂಚಾದು ಪುನಗ ಆಟಿದ ದೊಂಬುಡು ಆನೆದ ಬಿರಿಲ ಪುಡ ಉಂಡು ಆಟಿದ ಬರ್ಸೋಡು ಪುಚ್ಚದ ಪುನಲ್ಲ ಪಿದೈದಿಯರ ಆಪುಜಿ ಪನ್ಪುನ ನಂಬುಳಿಗೆದ ಒಟ್ಟುಗು ಈ ನಾಗರ ಪಂಚಮಿಗೆ ನಮ್ಮ ಮೈಪುನಂಚಿನ ಪೇರು ಬೊಂಡ ಮಾತ ನಮ್ಮ ಓಲ ತನುಪನ ಇದು ಒಂಜಿ ಲೆಕ್ಕದ ನೀರಿಂಗಿಸುವಿಕೆ ಇಲ್ಲ ನಮ್ಮ ಭೂಮಿಡು ಇತ್ತ ನಮಕು ಗೊತ್ತುಂಡು ಒಂಜಿ ಕಂಡ ಬೆಂಪು ನಿಲ್ದಾಂಡ ತೋಟ ದೀಪು ನಿಲ್ದಾಂಡ ದುಂಬುದ ಲಕ್ಕನೆ ಸಾವಯವ ಗೊಬ್ಬರಲು ಅತನ ಐಕ ಬೋಡಾಯಿನ ಫಲವತ್ತಾಯಿನ ಓಲ ದಿಕ್ಕುಜಿ ಆ ಪ್ರದೇಶ ಉಪ್ಪುನಂಚಿನ ನಾಗಬನಕ ಸುತ್ತಮುತ್ತ ಉಪ್ಪುನಂಚಿನ ತೋಟ ಉಪ್ಪು ಕಂಡ ಉಪ್ಪು ಆ ಕಂಡಗು ಮಾತ ಮೈತಿಂಚಿನ ಪೇರುಪ್ಪು ಅತನ ನೇಯುಪ್ಪು ಉಂಡು ಮಾತ ಭೂಮಿದ ಸತ್ವನು ಜಾಸ್ತಿ ಮಲ್ಪುಂಡು ಭೂಮಿಗೆ ತನು ಕೊರ್ಪುಂಡು ಆಟಿದ ದೊಂಬುದ ಪೆಟ್ಟದ ಪೊರ್ತುಡು ಈ ನಾಗರ ಪಂಚಮಿಗೆ ಮೈತಿಂಚಿನ ಈ ಒಂಜಿ ತನುಡ್ದಾದ್ರ ಆ ಒಂಜಿ ಪ್ರದೇಶ ಬಾರಿ ತಂಪಾದುಕೊಂಡು ಮಾತೆರೆಗ್ಲ ಒಂಜಿ ಖುಷಿ ಕೊರ್ಪುನಂಚಿನ ಆ ಒಂಜಿ ಪರ್ವನೆ ನಮ್ಮ ನಾಗರ ಪಂಚಮಿ ಪನ್ಪ. ಇದು ನಮ್ಮ ಹಿಂದೂ ಧರ್ಮಡು ನಮ್ಮ ತುಳುನಾಡು ಮಾಡು ಬಂದುಳೆ. ಇನ್ನು ತುಳುನಾಡದ ಒಂಜಾತ ಸಂಸ್ಕೃತಿನ ಸಂಸ್ಕಾರನು ನಮ್ಮ ರಾಜ್ಯದ ಬೇತೆ ಬೇತೆ ಜಿಲ್ಲೆಲು ನಡಪವನ ಬರದು. ಐದು ಬೊಕ್ಕನೆ ಬರ್ಪನವು ಯಾನು ಪಂಡ ಆಟಿ ಸಮ್ಮನಾಂಡ್ ಆಟಿ ಬಳಸು ಸೈತಿನಕ್ಲೆಗ್ ಮಾತ ನೆನಪಾಪುನೆ ಪ್ರಿಯಾಪುನ ಆಟಿ ಬಳಸುನ ಒಂಜಿ ಕ್ರಮ ಉಂಡು. ನಮ್ಮ ಕುಟುಂಬಡು ನಮ್ಮ ಇಲ್ಲಡು ಏರಾಂಡ ಹಿರಿಯಕ್ಕಲು ಕರೆದು ಪೋರಿತ್ತಂಡ ಅಕ್ಲೆಗ್ ಒಂಜಿ ಆಟಿ ಬಳಸುನ ಅಂದುಂಡು. ಅಕ್ಲೆಗ್ ಇಷ್ಟ ಆಯಿನಂಚಿನ ತಿನೇರನ ದೀಪು ನಾವು ಅತ್ತಂಡ ಒಂಜಿ ಪುಂಡಿ ನುಪ್ಪು ಮಂತದ ಕಕ್ಕಿಗೆ ನುಪ್ಪು ದೀಪು ನಾವು ಆಟಿ ಅಮಾವಾಸ್ಯೆ ದಾನಿ ದಿನಂದಾಂಡ ಅಕ್ಲು ನೇರವಾದ ಸ್ವರ್ಗಸ್ಥರಾಪಿರು ಅಕ್ಲೆಗ್ ಸ್ವರ್ಗ ಪ್ರಾಪ್ತಿ ಆಪುನ ಪನ್ಪುನ ಸತ್ಯದೊಟ್ಟುಗು ಆಟಿದ ಅಮಾವಾಸ್ಯೆ ದಾನಿ ಕಡಲು ಮೀನಂದಾಂಡ ಪಿತೃದೋಷ ನಿವಾರಣೆ ಆಪುನ ಪಲ್ಪುನ ಸತ್ಯದ ಮದಿಪುಲ್ಲ ನಮ್ಮ ತುಳುವೆರು ನಡಪಾದೆರು. ಐಟಲ ಒಂಜಿ ಯಾನು ಒವೇ ಒಂಜಿ ಪ್ರಾಜೆಕ್ಟ್ ಮಲ್ಪೊಡುಂದಾಂಡ ಐಕ್ ಸೈಂಟಿಫಿಕ್ ಆದ್ ಯಾನು ಅವೆನ್ ಬ್ಯಾಲೆನ್ಸ್ ಮಂತೊಂದು ಪೋಪೆ. ಯಾನು ಇಂಚನೆ ಪಾತೆರ್ನಗ ಪಂಡ ಉದಾಯಗ ಆನಿ ಎಮಿಯೋಡು ಬಾಕಿ ದಿನ ಕಡಲ ಮೇಂಡ ಆಪುಜ ತುಳೆ ನರಮಾನಿ ದುಂಬುದ ಕಾಲದ ಅಣ್ಣನಕ್ಕಲು ಅತ್ತನ ಹಿರಿಯಕ್ಕಲು ನಮ್ಮಂಚಿನ ಮಂತಿನ ವರ್ಷ ಇಡೀ ಕಂಡ ಬೆಂಡದು ಬೆನ್ನಿ ಬೆನ್ನಿನ ಜೀವಗೂ ಸರಿಯಾದ ಕಡಲು ಮೀಪುನಂಚಿನಲ್ಲ ಜೀವನು ತನ್ನ ಸ್ವಚ್ಛತೆ ದೀಪನಂಚಿನ ಉದ್ದೇಶ ಉಡ್ಲ ಕಡಲುಡು ಮೀನಂಚಿನ ಉಪ್ಪುದ ಸಾಂದ್ರತೆ ದಾದೊಂಡ ಅಯೋಡಿನ್ ಪವರ್ ದಾದ ಪನ್ಪನ ಈ ದೇಹದ ನಮಕ್ ತಿನ್ನಣ್ಣ ಮಾತ್ರ ಉಪ್ಪತ್ತು ಬೋಡಾಯಿ ನಮ್ಮ ದೇಹನ ದುಂಬು ಇತ್ತೆ ಮಾತ ಲಕ್ಸ್ ರೆಕ್ಸೋನ ಮಾತ ಬೈದನ ಮಲಮಲ್ಲ ಸೋಪು ಪಿಯರ್ಸ್ ದುಂಬು ಉಪ್ಪುಡು ಆತಂಡ ನಮ್ಮ ನಮ್ಮ ಇಂಚಿನ ಬಂತೇರು ಸೋಗೆದ ಆತಂಡ ಐಟ್ ನಮ್ಮ ಮಾತ ಮೇಯ್ದೆಕ್ಕೊಂದು ನಮ್ಮ ನಮ್ಮ ಜೀವನದ ತಿನ್ನಕ್ಲ ಹಿರಿಯಕ್ಕಲು ವರ್ಷಡು ವರ ಆಟಿದ ಪೊರ್ತುಡು ಪುಸೋತು ಮಂತೊಂದು ಆ ಒಂಜಿ ಆಟಿದ ಅಮಾವಾಸ್ಯದಾನಿ ಕಡಲು ಮೀನಂದಾಂಡ ಒಂಜಿ ನಮ್ಮ ಸಂಪ್ರದಾಯ ಸಂಸ್ಕಾರ ಎಂಚ ಹಿರಿಯಕ್ಲೆಗ್ ಒಂಜಿ ಸಂತೃಪ್ತಿ ತಿಕ್ಕೊಂಡ ನಮ್ಮ ದೇಹ ಶುದ್ಧಿ ಆಪುಂಡು. ವರ್ಷಡು ವರ ಆಂಡಲ ನಿಕ್ಕಲ್ಲ ಕಡಲು ಮೀಪುನ ಅಭ್ಯಾಸ ಮಲ್ಪುಲೆ ಆಂಡ ಕೀರು ಕಟ್ಟುನ ಕಡಲು ಮಿತ್ತು ಬರ್ಪುನ ಪೊರ್ತುಗು ಬರ್ಸ ಮೀದು ಎಲ್ಲ ದಾದಾನ ಹೆಚ್ಚು ಕಮ್ಮಿ ಮಲ್ತೊನೊಚ್ಚು ಪನ್ಪುನ ಭಿನ್ನ ಏ ಎಂಕ್ಲೆನ ನಮಕು ಗೊತ್ತುಂಡು ಆಟಿ ಬಳಸುನ ಬೊಕ್ಕೊಂಜಿ ಆಟಿ ಗಳಸುನ ಅವನ್ ಪೇರು ಆಟಿ ಮುಗಿಯೊಂದು ಬಣ್ಣಗ ಆಟಿ ಪಿದಾಯಿ ಪಾಡ್ ನಾನು ಕೆಲವಿಲ್ಲದ ಜಾಲಗ್ ಪೋಡು ವಾ ಸಂತೆ ಮಾರ್ರೆ ಯಾನ್ ಇನಿ ಆಟಿ ಪಿದಾಯಿ ಪಾಡ್ನಾಗ ಈ ನಮ್ಮನೆ ಬರ್ಸ ಬರಡ ಕೆಲವಿಲ್ಲಡ ಕಾತು ಇತ್ತಿಲ್ಲ ಎಂಕ್ಲೆಗೆ ಸಲ ಅನ್ನಬಹುದು ಅಂಚೆತ್ತೆ ಫುಲ್ ಬಂದು ಏ ಪೌರ್ದ ಜಾತ್ರೆ ಬರ್ಪುಂಡ ಆನಿ ಆಟಿ ಪಿದಾಯಿ ಪಾಡ್ನತ್ ಇಲ್ಲಡಿತ್ತಿನ ವಸ್ತುಲೇನು ನಮ್ಮ ಪಿದಾಯಿ ಪಾಡ್ಲು ತೂಪು ನಾವು. ಇಂಚ ನಮ್ಮ ಹಿರಿಯಕ್ಕಲು ನಮ್ಮೊಂದು ಬತ್ತಿನಂಚಿನ ಬೇತೆ ಬೇತೆ ಮರ್ಗಿಲ್ಡ್ ನಮ್ಮ ಆಟಿದ ಲೇಸ್ ನಮ್ಮ ತೂಪ ಅಣ್ಣ ಒಂಜಂತು ಸತ್ಯ ಇನಿ ಮಂತು ದಿನ ನಿಕ್ಲ ನಲ್ಪ ಬಗೆಲ ನಿಕ್ಲ ಬಿರಿಯಾನಿ ಪನ್ನೀರ್ ಅತ್ತಂಡ ಇಂಚಿನ ಚಿಕನ್ ದಾಲ ಮಂತುಪ್ಪಾಯರ್ ಇತ್ತ ಫ್ಯಾಷನ್ ಬಟ್ಟಾಂಡಲ ನನದ ಜೋಕ್ಲೆಗ್ ನೇನು ತಿನ್ಪಾಯರಂದಾಂಡ ನನ್ನ ಅಕ್ಲನ ಆಯಸ 12 ವರ್ಷ ಜಾಸ್ತಿ ಅವು ಇಜಿನ ಇಜ್ಜೆ ಬರ್ಪುನ packet food total ಆದ ಪನ್ಪುನ ಜಂಕ್ ಫುಡ್ಸ್ ಪನ್ಪ ಇನಿದಾದನ ಪುಣ್ಯಾತ್ಮೇರ ಜೋಕ್ಲೆನ ಕರ್ದಿಂಚ ತೂಪುನ ಕೈಟ್ ದಾಲ ಉಂಡ ಇಜಿನ ಒಂಜಿ ಕೈಟ್ ಕುರ್ಕುರೆಲ್ಲ ಒಂಜಿ ಕೈಟ್ ಲೇಸ್ ಎಲ್ಲ ಅಪ್ಪೆಲ್ಲೆಗ್ ಜೋಕ್ಲೇನು ಮನಿಪಂದೆ ಕುಲ್ಲ ಹೊಡತ್ತೆ ಒಂಜಿ ಎಕ್ಕಡೊಂಜಿ ಅಪ್ಪೆ ನೆರ್ದಲ ಆಂಡವಳು ಮೆನಸುರು ಆಂಡ ಮುಲ್ಪ ಬತ್ತಿ ಕೊಡ್ಲೆ ಅಣ್ಣ ಇಂಕ್ಲೇನ ಅಪ್ಪೆಲ್ಲೆಗಿತ್ತೆ ಬಾರಿ ಸುಲಭದ ದಾದ ಅವಿ ನಾಲ್ ಪೆಲ್ತರೆ ವೈಪಾದ ಜೋಕ್ಲ ಕೈಟ್ ಕೊರ್ಲೆ ತುಕ ನಾಲ್ ಪುಲಿಕಟ್ಟೆ ವೈಪಾದ ಅತನ ಪೊತ್ಪಾದ ನಿಕ್ಲಿ ಆಟಿಡ್ ಕೊರ್ಲೆ ತುಕ ಐಟ್ ದಾದ ಲಾಭ ಒಂದು ಕೇಳಲೇನಣ್ಣ ನಿಕ್ಲ ಕುರ್ಕುರೆ ತಿಂದಂಡ ಬಯ್ಯಾನಗ ಬಂಜಿ ಬೇನೆ ಆ ನಾಟಕದ ಬಂಜಿ ಬೇನದ ಜೋಕುಲ್ಲ I ಕೊಂಚ ಐಸ್ ಕ್ರೀಮ್ ಬೂರಿ ಕೂಡ್ಲೆ ಬಂಜಿ ಬೇನೆ ಕಮ್ಮಿ ಅವೇ ಪುಲಿಕಟ್ಟೆ ಅಗ್ಗಿದ ತಿಂದಂಡ ಜೋಕ್ಲೆನ ಈ ಕೂಲಿ ಗಟ್ಟಿ ಆಪುಂಡಿಗೆ ಪೆಲತ್ತರಿ ಪೆಲತ್ತರಿಲ್ಲ ಸೀಸಿಡು ಮಾಲ್ ಮಾತ ಪ್ಯಾಕೆಟ್ ಮಾತ್ರ ಮಾರೊಂದುಲ್ಲೆರ್ ಪೆಲತ್ತರಿದ ಲಾಡು ದಿಂಚ ಪೆಲತ್ತರಿ ಇವನ್ ಡಯಾಬಿಟೀಸ್ ಇಲ್ಲ ಸಕ್ಕರೆ ಕಾಯಿಲೆಗಳ ಯೂಸ್ ಆಪುಂಡು. ಇಂದು ಮಾತ ಎಂಕಲ ಈ ದಿನ ಟಾಪಿಕ್ ಇದೆ ಮಿತ್ತ ಯಾನು ಪೋಂದುಲ್ಲೆ ದಯಪಂಡ ನೇನು ತೆರಿಕ ಆಟಿದ ಕೂಟ ಮಂತದು ಬೇತೆ ಬೇತೆ ನಮೂನೆದ ತಿಂದದು ಬಯ್ಯಾನಗ ಪರಂಗಾದು ಅತ್ತನ ಮರದ್ದು ನನ್ನ ಬರ್ತಿಯಸ್ತ ಆಟಿದ ಕೂಟಗು ನಮ್ಮ ಎಂಚ ರೆಡಿ ಆಪನ ಬಂದುಳೆ ಆಟಿ ಪಂಡ ದಾದಾ ಪಂಚನ ಸತ್ಯನು ನಮ್ಮ ಜೋಕ್ಲಿಗೆ ತೆರಿಪಾಲೆ ಇಲ್ಲಡು ಭಜನೆದೊಟ್ಟಿಗೆ ಸಂಸ್ಕಾರದ ಒಟ್ಟಿಗೆ ಇಡೀ ದಿನ ಜೋಕ್ಲಿಗೆ ಮೊಬೈಲ್ ಕೊರ್ನ ಮನಿಪಂದೆ ಕುಲ್ಲು ಬೇರೆ ಸಂತೆಲು ಒಂಜಿ ಪೋಯರೇಜಿ ಇನಿ ದುಂಬುದ ಕಾಲಡು ಮದಂಚಿನ ಕಾರ್ಯಕ್ರಮ ಇತ್ತಂದಾಂಡ ಅರ್ಧ ಚಾವಡಿ ಜೋಕುಲಿತ್ತದ ಇನಿ ಸತ್ಯ ಬಂತೆ ಅರ್ಧದರ್ಧ ಅಪ್ಪೆಲ್ಲಿ ಮಾರಿಲೆ ನಲ್ಪ ತಾಂಗೋನರ ತೀರನ್ನು ಬಂಡದು ಒಂಜ ಟಿವಿ ದೀದು ಬತ್ತುಪ್ಪ ಇಜಿನೇನಿ ಏತು ಬಂಗಾಂಡಲ ಮಲ್ಲೆಜಿ ಯಾನಿನಿ ಒಚ್ಚುಜಿ ಎನ್ನ ಜೋಕುಲೇನಿ ಒಚ್ಚಾಡು ಬಂಡದು ನಾಲ್ ಗೇಮ್ಸ್ ನ ಡೌನ್ಲೋಡ್ ಮಂತು ಬರ್ಪ ಬೊಕ್ಕ ಎನ್ನ ಬರಿತುಂತೊಂದಿನ ಜಕ್ಕ ಜವನರು ತಂಬು ಕಟ್ಟುದುಂತದೇರು ಕೆಲವರು ಇಡೇಟ್ ಆಂಡಲ ತನ್ನ ಜಂಗಮ ವಾಣಿನ ಕುಟ್ಟೊಂದುಪ್ಪೇರು ಐತ ಬತ್ತದ ನೇತ ಬತ್ತದ ಖಾಲಿ ಕುಟ್ಟು ನಾನೆ ಈ ಕುಟ್ಟುನಾಗ ಯಾನಿನಿ ಮಾತಾಡಲ್ಲ ಈ ಮಾತ ಕುಟ್ಟು ನೆಟ್ಟು ತಿಕ್ಕೊಂಡು ಬಂದೊಳೆ ನಿಕಲ ಜವನೇನು ಕಲ್ಪೊಡು ಯಾನ್ ನೀನು ದಾಯಿಯನ್ನ ಮೆಗ್ಗೆಲ್ಲೆಗೆ ಪನೊಂದುಲ್ಲ ಪಣ್ಣಂದಾಂಡ ಎಂಕು ಗೊತ್ತಿತ್ತಿಲ್ಲ ಕನಿ ಯಾನ್ ದಕ್ಷಿಣ ಕನ್ನಡ ಜಿಲ್ಲೆ ರಾಜ್ಯ ರಾಷ್ಟ್ರ ಮಟ್ಟೋಡು ಎನ್ನ ಸಾಮಾಜಿಕ ಕೆಲ್ಸೋಡು ಬೇತೆ ಬೇತೆ ನೇಟು ಅವು ನಮ್ಮ ಡೆಲ್ಲಿ ಆದುಪ್ಪು ಈ ಮಟ್ಟ ಕ್ಯಾಲಿಕಟ್ ಮಟ್ಟ ಪ್ರವಾಸ ಮಲ್ಪನಾಗ ಯಾನ್ ಬೇತೆ ಬೇತೆ ರಾಜ್ಯದ ಅಕ್ಲೊಟ್ಟಿಗೆ ಒಂಚಾತಿ ಕಮ್ಯುನಿಕೇಶನ್ಸ್ ಅತ್ತ ಇಂಚಿನ ಮತ್ತ skill development course ಉಪ್ಪುಂಡು ಯಾನ್ ಎನ್ನುನ ಎಂಕಲ್ ಮಾತ ಪೋದ ಅಲ್ಪ ಇಂಚಿನೆಗ್ ಪೋತ ನೈಕೆ ಅಂಡ ಎಂಕ್ಲೇನು ತೂಯಿ ಕೂಡ್ಲೆ ನೀವು you are from Mangalore ಅಕ್ಲ English Hindi Malayala ಮಾತ ಸಜ್ಜಿಗೆ ಬಜಿಲ್ ಒಂದು ಪಾತೇರ್ಪ ಎಂಕಲ್ನ ತೆರಿನಾತ್ ಅಕ್ಲಕ್ಕೇನು ನಿಕ್ಲ ಊರುಡು ದೇವಸ್ಥಾನ ಉಂಡತ ಬ್ರಹ್ಮಕಲಶ ಉಂಡತ ನಿಕ್ಲಟ್ ವೆರೈಟಿ ಅಕ್ಲಕ್ಕೆ ನಮ್ಮ ಮಿತ್ತ ಆಸೆ ಅಣ್ಣ ನಮ್ಮ ಮೆಗ್ಗೆಯಲ್ಲೂ ಅದನ್ನ ನಮ್ಮ ಪಲೆಯಲ್ಲೂ ಓಲು ಪೋನಗ ನಮ್ಮ ಸಂಸ್ಕಾರದ ಬಗ್ಗೆ ಸಂಸ್ಕೃತಿದ ಬಗ್ಗೆ ನಮ್ಮ ಪಾತೇರುವ ನೇನು ತೆರಿಯೋಡು ಜೋಕ್ಲೇನ್ ಈತ ಮಾತ್ರ ಇತ್ತಿನೇ ಜೋಕ್ಲೇನ್ ಇಂಚಿನ ಸಂಘಟನಾತ್ಮಕ ಕೆಲಸೋಡು ನಮ್ಮ ತೊಡಗಿಸಂಡ ನನ್ನ ದುಂಬಗ ಮಾತ್ರ ನಮ್ಮ ಜೋಕುಲು ಒರಿವ ಇಜಿನ ನಮ್ಮ ದೇಶದ ಪರಿಸ್ಥಿತಿ ಎಂಚೊಂಡು ತೂಳೆ ಜೋಕುಲೆ ಖಾಲಿ ಅಪ್ಪೆ ಅಮ್ಮ ಅತಂಡ ಕುಟುಂಬದಕ್ಲಿ ಜೋಕ್ಲೆಗೆ ನಮಕ್ ಪುಸ್ತಕ ಕೊಡುಪನ ವಿದ್ಯಾಭ್ಯಾಸ ಮಾತ್ರ ಕೊರ್ಪುನಿ ಅಕ್ಲ ಮಸ್ತಕಗು ನಮ್ಮ ತುಳುನಾಡುದ ಸಂಸ್ಕೃತಿನ ಸಂಸ್ಕಾರನ ಕರೆಪುನಾಡ ಮಾತ್ರ ನಮಕ್ ಸಾಧ್ಯ ಒರಿಪಾರೆ ಐತೊಟ್ಟಿಗೆ ನಿಕ್ಲೆಗು ಗೊತ್ತುಪ್ಪು ಈ ನಿಕ್ಲು ಮಂತಿಂಚಿನ ಮಾತ ವಸ್ತುಲೆಡ್ಲ ನಿಕ್ಲೆಗ್ ಬೋಡ ಇಂಚಿನ ಆಯುರ್ವೇದಿಕ್ ಸತ್ವ ರೂಪ ತನ್ನ ಪಾತೆರಡು ಪಂಡೆ ನಿಕ್ಲು ತಿನ್ಪುನ ನಮ್ಮ ತಿನ್ಪುನ ತಜಂಗ್ ಉಪ್ಪು ತೇ ಉಪ್ಪು ಪತ್ರೋಡೆ ಉಪ್ಪು ಅದನ್ನ ಇಂಚಿನ ಚಟ್ನಿಲ್ ಉಪ್ಪು ಇಡೀ ವರ್ಷಗೂ ಬೋಡಾಯಿನ ಎನರ್ಜಿನ ನಮಕ್ ಶಕ್ತಿನ ಕೊರ್ಪುನಂಚಿನ ಶಕ್ತಿ ನಮ್ಮ ತುಳು ಭೂಮಿದ ಈ ಮಣ್ಣಡೆ ಉಂಡು. ನಮಕು ಗೊತ್ತುಂಡು ಅಮಾವಾಸ್ಯೆಗೆ ಖಾಲಿ ಎಂಕ್ಲ ಗೊತ್ತಿಜ್ವಣ್ಣ ಇಂಚಿಪ್ಪಯ್ಯನ ಮಾಮಡ ಪಾತ್ರ ಮಗ ಗೊತ್ತಾಯ್ನಿ ಎಂಕ್ಲೆ ಒಂಜೇ ಗೊತ್ತು ಆಟಿ ಅಮಾವಾಸ್ಯೆ ಕಸಾಯ ಬರ್ತಾನೆ ಮೆತ್ತದ ಗಂಜಿ ತಿನ್ಪುನ ನಿಜವಾದ ಮೆತ್ತದ ಗಂಜಿ ಮಧ್ಯಾಹ್ನದ ತಿನ್ಪುನಿಗೆ ಕಾಂಡೆದಾಲ ತಿನ್ನರಜ್ಜನಿಗೆ ಬೈಯಡು ಕೇನದ ಆ ಕಂಡೆದ ಪುಂಡಿ ಮಂತದ ತಿನ್ನುಡಿತ್ತಂಡಿಗೆ ಆ ಕೇನದ ಪುಂಡಿನ ದಾಯ ತಿನ್ನೋಡು ಐಕ ಮಸ್ತ್ ಪ್ರೊಸೀಜರ್ ಉಂಡು ಮತ್ತೆ ಎನ್ನ ಕಾಲಡ ಆವನಿನ ದಯಪಣ್ಣಗ ಕೇನದ ಪುಂಡಿಗೆ ಕುಡು ಅದುಪ್ಪು ಅರಿ ಅದುಪ್ಪು ಮಾತ್ರ ಸಮ ಪ್ರಮಾಣ ಪುಂಡಿ ಮಂತದ ದುಂಬುದ ಬೆಣ್ಣಿ ಬಂತುನ ಹಿರಿಯಕ್ಕಲು ನೇನು ಮುಡಿಯಾರಿ ಆ ಇಲ್ಲಡಿ ಏಪ ಒಂಜಿ ಕೇನದ ಪುಣ್ಯ ಮಂದದ ಇಲ್ಲದ ಹಿರಿಯಕ್ಲನ ಎದುರುಡು ತಟ್ಟಿಡದೀದ್ ಎಂಕ್ಲನ ಇಲ್ಲಡು ಏಪಲ ಅರಿಬಾರ ತಪ್ಪಂದೆ ಆವಡು ಬಂದು ಪ್ರಾರ್ಥನೆ ಮಲ್ಪೇರ ಆ ಸಂದರ್ಭಡು ಇಡೀ ವರ್ಷಗೂ ಆ ಇಲ್ಲಡು ಒಂಜೇ ಒಂಜಿ ಪುಂಡಿ ಅರಿ ಕಮ್ಮಿ ಆಪುಜಿ ಪನ್ಪುನ ನಂಬೊಳಿಗೆ ಬಂದಳೆ ನೇತೊಟ್ಟಿಗೆ ಮಾತ ಒಟ್ಟು ಸೇರ್ಸಾ ಒಂದು ಕಡೆಕ್ ನಮಕು ಗೊತ್ತುಂಡು ಆಟಿ ಕಳಂಜೆ ಆಟಿ ಕಳಂಜೆ ದಾಯ ಬರ್ಪುಂಡು ಪನೋಲಿಯಾ ನಮ್ಮಲ್ಪ ಬರ್ಪುಂಡು ಆಟಿ ಕಳಂಜೆ ಎನ್ನ ಊರುಡು ಮಾತ್ರ ಅಂತ ಒರಿದನ್ನು ತೋಜೋಡು ಅಕ್ಲಿತ್ತೆ full full booking ಓಡೆ ಮುಟ್ಟೆ ಎತ್ತದನ್ನು ಪಂಡಿಂದಾಂಡ ನಲಿಕೆ ಸಮಾಜದ ಅಕ್ಲೆನ ಆ ಒಂಜಿ ದಾದ ಆಟಿ ಕಳಂಜನನ್ನು ಮಲ್ಪೇರ ಆ ಸಮಾಜಗಳ ಇಂಡೈರೆಕ್ಟ್ ಆದ ನಮ್ಮ ಹಿರಿಯಕ್ಲು ಕೊಡ್ತೀನಿ ನಿಕ್ಲೆ ಗೊತ್ತು ವರ್ಷ ಇಡೀ ಪರ್ವಗಡು ಅತಂಡ ಆ ಕೋಲ ನೇಮ ಪಂಡದು ಅಕ್ಲ ಜನಾಂಗ ತಿರ್ಗೊಂದುಕೊಂಡು ಪಾಪ ಆಟಿದ ಪೊತ್ತುಡು ಆನಿದ ಕಾಲುಡು ಕಾಸು ದುಡ್ಡು ಪಣವು ಕೊರೊಂದಿಜ್ಜಣ್ಣು ನಮ್ಮ ಹಿರಿಯಕ್ಲು ಅಕ್ಲು ಕೊರೊಂದಿತ್ತೀನಿ ಅರಿಬಾರ ದುಪ್ಪು ಅಕ್ಲೆಗೆ ಬೋಡಾಯಿನಂಚಿನ ತಾರಾಯ ದುಪ್ಪುನು ಅಣ್ಣ ಆಟಿದ ಕಾಲೊಡ್ಲ ಅಕ್ಲು ಬಡವುಡು ಸೈಯರ ಬಲ್ಲಿ ಅತನ ಅಕ್ಲೆಗೆ ದಾಲ ಹೆಚ್ಚು ಕಮ್ಮಿ ಆಯರ ಬಲ್ಲಿ ಪಂಡದು ಇನಿ ಆಟಿ ಕಳಂಜನ ರೂಪಡು ಇಲ್ಲಿಲ್ಲಿಗೆ ಬತ್ತದು ಐಕ್ಲ ಒಂಜಿ ನಂಬೊಳಿಗೆ ಉಂಡು ಆಟಿದ ಐತಿಹ್ಯನ ಜನಪದ ಸಾಹಿತ್ಯ ಒಂದಾಂಡ ಒಂದೊಂಜಿ ದೈವ ಪ್ರೇರಣೆಯಾಯಿನ ಶಕ್ತಿದ ಮೂಲಕ ಉವಾ ಒಂಜಿ ಶಕ್ತಿ ದೇವೆರಡ ಕೋಪ ಮಲ್ತದು ಅಕ್ಲನ ಅಹಂಕಾರನ ತೋಜಾನಗ ಬ್ರಹ್ಮದೇವರು ಶಾಪ ಕೊಟ್ಟಂಚಿನ ಸಂದರ್ಭಡು ವರ್ಷ ಇಡೀ ಎಂಕಲ್ ಗಟ್ಟ ಮಿತಾರ್ನಗ ಆ ಒಂಜಿ ತಿಂಗಳುದ ಸೇವೆ ನಿಕ್ಕ ತುಳುನಾಡು ತಿಕ್ಕಡು ಪನ್ಪುನ ಐತಿಹ್ಯಡು ಆಟಿ ಕಳಂಜೆ ಇಲ್ಲಿಲ್ಲ ಬರ್ಪುನಿ ಆ ಒಂಜಿ ಪದತ್ತ ಮೂಲಕ ನಮ್ಮ ಜಾಲಡು ನಾಲು ಆ ಕುಣಿತ ಮಲ್ತಂದಾಂಡ ಆ ಇಲ್ಲದ ಜನಮಧ್ಯಲೆಗ್ ಜೋಕುಲು ಬಾಲೆಗ್ಲ ಉವೇ ಒಂಜಿ ಸೀಕ ಸಂಕಾಡ ಬರ್ಪುಜಿ ಅಕ್ಲು ವರ್ಷ ಇಡೀ ಆರೋಗ್ಯವಾದ ಪೇರೆ ನಮ್ಮ ಪದ್ಯಾಲ ಕೇಂದ್ರಪ್ಪ ಕಳಂಜೆ ಬತ್ತೇನಾ ಕಳಂಜೆ ಪಾರಂದು ಬತ್ತೇನಾ ಕಳಂಜೆ ಊರಿಗು ಬತ್ತೇನಾ ಕಳಂಜೆ ಕೇಂದ್ರ ಜೋಕುಲಾಡಲ ಕೇಂದ್ರ ಪುಚ್ಚದ ಕುತ್ತೆತ್ತಿನ ಕಳಂಜೆ ಪೇರಿಡು ಕೊನವೇನಾ ಕಳಂಜೆ ನಾಯಿದ ಕುತ್ತೆತ್ತಿನ ಕಳಂಜೆ ಬೊಣ್ಣೆಡು ಕೊನವೇನಾ ಕಳಂಜೆ ಕೇಂದ್ರ ಒಂದೊಂದು ಯಾಲ್ನ ಪೆಜ್ಜಿನ ನರಮಾನಿ ಕುತ್ತೆತ್ತಿನ ಕಳಂಜೆ ನರಮಾನಿ ಕೊನವೇನಾ ಕಳಂಜೆ ಇಂಚಿನ ಪದರಂಗಿತದ ಒಟ್ಟುಗು ಇಲ್ಲಿಲ್ಲಡು ಬಣ್ಣದ ಆ ಜೋಕ್ಲೆಗಳ ಇತ್ತೆ ನಮ್ಮ ತೂಪುನಿ ಓಲುಂಡು ಪಣ್ಣಂಡ ಒಲ್ಲಣ್ಣ ಜನಪದ ಸ್ಪರ್ಧದ ಕಾಂಪಿಟೇಷನ್ ಇತ್ತಂಡ ಎನ್ನ ಜೋಕ್ಲು ಇತ್ತೆ ಬಂತ ಒಂಜೇ ಕುಣಿತ ಓ ಮಾಯಿಡು ಬತ್ತಂಡಪ್ಪ ಮಾಯದ ಪುಣ್ಣಮೆ ಮಾಯದ ಪುಣ್ಣಮೆಂದು ಉರುಡೆ ಬತ್ತಂಡ ಇಂಚಿನ ಪದ ತೊಟ್ಟಿಗಿತ್ತ ಮಾತ ಮಾಡರ್ನ್ ಬಹುಶಃ ಇಂಚಿನ ಬೇತೆ ಬೇತೆ ಒಂಜಿ ವಿಶೇಷದ ಒಟ್ಟುಗು ತುಳುನಾಡದ ಸಂಸ್ಕೃತಿ ಇನಿ ನನಾತು ಮಾಧ್ಯಮ ಮಿತ್ರರ ಮೂಲಕ ನಡೆದಾದ್ರ ರಾಜ್ಯ ಮಟ್ಟೋಡು ಎನ್ನ ಒಂಜಾತ ಸಂಗಡಿಗೆ ನಿಕ್ಲನ ತುಳುನಾಡು ಆಟಿಡ ಕುಲತ್ತ ಮದಿಮೆ ಆಪುನಿಗೆ ಐಕೊಂಜಿ ಲೆಪ್ಪುಲ ಮಾರಿದೆ ನಾನು ಎಂಕಲ ಗೊತ್ತಿದ್ದೇನೆ ಯಾನೇ ನಮ್ಮ ಊರದ ಮಲ್ಲಣ್ಣನ ಕಡ ಬಂದಿದ್ದೆ ಎಂಕೊರ ಕುಲತ್ತ ಮದಿಮೆಗೆ ಮಾತ ಮದಿಮೆಗೆ ಪೋದಾಂಡ್ ಕುಲತ್ತ ಮದಿಮೆಗೆ ಪೋಡು ಆಟಿಡು ಮಾತ್ರ ಕುಲೆ ಕುಲೆಗೆ ಮದಿಮೆ ಆಪುನ ವಾ ಕುಲೆ ಕುಲೆಗೆ ಮದಿಮೆ ಆಪುನ ಪನೋಲಿಯಾ ಬಾರಿ ಶಬ್ದ ಬಡ ಪುಣ್ಣ ಏನ್ ಗಂಟೆ ತೋಂದಿಲ್ಲ ಪಂಡೆ ಹಿಂಗ 20 ಮಿನಿಟ್ಸ್ 2 ಮಿನಿಟ್ಸ್ ನಾನು ವಾ ಕುಲೆಕ್ಕ ಮದಿಮೆ ಹಿರಿಯಕ್ಲಿ ತಂಡ ಗೊತ್ತುಕೊಂಡು ಕುಲೆಕ್ಕ ಮದಿಮೆ ಮನ್ಪನಿಗೆ ದಾದ ಕುಲೆಕ್ಕ ಮದಿಮೆ ಮಲ್ಪನಿ ಬಂಡ ಸರಿ ಅಕ್ಕ ನಮ್ಮ ಕುಟುಂಬಡು ನಮ್ಮ ಮೆಂಗಿ ಆತನ ನಮ್ಮ ಪಲ್ಜಿಯ ನಮ್ಮ ಅಣ್ಣನ ತಂಗಡಿಯ ದಾದಂದಾಂಡ ಆ ಇಲ್ಲಡು ಬುಳೆ ಒಂದು ಪುನಃ ಪೊಣ್ಣೊಂದು ನಂಬಿಕೆ ಬಂದುಳೆ ಒಂದು ಮಾತ ತುಳುನಾಡದ ನಂಬಿಕೆ ನಮ್ಮ ಇಲ್ಲಡು ಏರಾಂಡಲ ರಕ್ತಪ್ರಾಯದ ಆತನ ಕಿನ್ಯ ಪ್ರಾಯಡೆ ಕರಿದು ಪೋಯರಂದಾಂಡ ಆ ಜೋಕುಲ್ಲ ಸೈತಿನ ಹಿಡಿದು ಬೊಕ್ಕಲ ಅಕ್ಲ ಸೈ ಪೂಜೆರು ಸ್ವರ್ಗಸ್ಥರ ಪೂಜೆರು ಅಕ್ಲ ಬುಳೆ ಒಂದು ಪೋಪೆರು ಪನಿನ್ಲಕ್ಕನೆ ಎಂಚ ನಮ್ಮ ಜೀವತ್ತಿನಕ್ಲೆಗ್ ಒಂಜಿ ಬರಿ ತಾಣ ಒಂಜಿ ಬರಿ ಪೊಣ್ಣನ್ನು ನಾಡ್ದು ಬಾರಿ ಗಾಂಡು ಗೌಜಿಡು ಮದಿಮೆ ಮಲ್ಪುವನ ಸೈತಿನ ಇಲ್ಲಡಿ ಎನ್ನ ಇಲ್ಲ ಕೈತಲ್ದೇನೆ ಕರಿನ 2 ವರ್ಷದ ದುಮ್ಮು ನಡತಿನ ಒಂಜಿ ಘಟನೆ ನಿಕ್ಲೆಗೆ ಪಂತೆ ಒಂಜಿ ಇಲ್ಲಡ ರಡ್ಡು ಪೊಣ್ಣು ಜೋಕುಲು ಒಂಜಿ ಆಣು ಮಗಿ ಪೊಣ್ಣು ಬಾಲೆ ಆಲು ದಾದನ ಒಂಜಿ ನೇಟ್ ಕಾಲೇಜ್ ಪೋನಾಗ ಆಲು ಆತ್ಮಹತ್ಯೆ ಮಂತೋನ್ ಬಾಲು ಅಲ್ಲ ಪರ್ಸನಲ್ ಲೈಫ್ ಆ ಪೊಣ್ಣಗ ಆತ್ಮಹತ್ಯೆ ಮಂತಿ ಬೊಕ್ಕಕ್ಲು ಇಲ್ಲು ಚೇಂಜ್ ಮನ್ಪೇರು ನಮ್ಮಲ್ಪ ಬತ್ತದ ಜಾಗೆ ಯಾಲ್ ನಾವು ಊರಿಗೆ ಬತ್ತದ ಒಂಜಿ 12 ವರ್ಷ ಒಂಜಿ ಎಲ್ಲ ಕಿನ್ನೆ ಒಂಜಿ ಇಲ್ಲು ಕಟ್ಟದ ಎಂಚೆಂಚಿನ ಪೊದು ಬತ್ತನಲ್ಲ ಪೊಣ್ಣಗ ಮದಿಮೆ ಪೂಜೆ ಲಾಸ್ಟ್ ಕೇನೇರನಗ ಕುಲತ್ತ ಮದಿಮೆ ಅಂದ್ ಅಲ್ಲ ಪಲಿನ ಭಯಂಕರ ಉಪದ್ರ ಉಂಟು ಆಲು ಮದಿಮೆ ಪೂಜೆ ಎಂಚೆಂಚ ಅಕ್ಲು ಕರಿನ 2 ವರ್ಷಡು ನಾಡೊಂದುಲ್ಲೆರು ಕುಲತ್ತ ಒಂಜಿ ಎಂಚಿನ ಪನ್ಪೇರು ಬರಿ ಸೆಟ್ ಆಪುಜಿ ಇಂಚಿಪ್ಪ ಒಂಜಿ ಅಕ್ಲ ಕುಟುಂಬದೆಲ್ಲಡು ಸೆಟ್ ಆಂಡ್ ಆ ಸೆಟ್ ಆದ ಆಚೆ ತಿಂದು ಮಾತ ತೂಲೆ ಮಾತ ನಮ್ಮ ಎನ್ನೆರ ಆ ಒಂದಿನ ಕೆಲವು ಸತ್ಯಲು ಆ ಪೊಣ್ಣಗ ದಾಲ ಕಮ್ಮಿ ಜನ ರೂಪವತಿ ಗುಣವತಿ ಅಲ್ಲಿಗೆಡ್ಡೆ ಬೇಲೆ ಇತ್ತಂಡು ಆಂಡ ಏತ್ ಜನ ಪೊದು ಬತ್ತಂದಾಂಡಲ್ಲ ಈ ನಮ್ಮೊಳಿಗೆ ನಮ್ಮಕ್ಕಳು ದಾಯಿ ಒಲಿಪಾದೇರು ನಮಕ್ ಕೆಲವು ಹೈ ಕ್ವಾಲಿಫೈಡ್ ಮೂಲ ಮಾತು why we can't do that ನೀ ಎಂಕಲ್ಲ ಎನ್ನ ಜೋಕ್ಲೆಗಿತ್ತ ಪಂಡೆಂಡಲ್ಲ ಬಟ್ ಅಕ್ಲೆ ತಗತಿನದ ಎಂಚಲ ಸರಿ ಮಲ್ಪುವ ಅಕ್ಲೆಗ್ಲ ಎಂಕಲ ಡಿಬೇಟ್ ಆಪುನೊಂದು ಏತೋಸಲ್ಲ ತಿಕ್ಕಿನಂಚಿನ ಸಂದರ್ಭ ದಾಯಿಗೆ ಪಂಡಂದಾಂಡ ಯಾನು ಪಂಡೆ ಯಾನು ಒಂಜಿ ಕುಲತ್ತ ಮದಿಮೆಗೆ ಪೋದಿತ್ತೆ ಆ ಕುಲತ್ತ ಮದಿಮೆಡು ದಾದ ನಮ್ಮ ಸಂಪ್ರದಾಯ ಸಂಸ್ಕಾರಂಡ ಐನ ಹಿರಿಯಕಲು ಒಂಜಿ ಬಾರದ ಬೊಂಬೆಗೆ ಆಣು ಪೊಣ್ಣನ ಒಂಜಿ ರೂಪನ ಕೊರ್ದು ಎಂಚ ಪೊಸ ದುತ್ತೈತ ಪಾಡುನ ಕರೆಮಣಿ ಕಟ್ಟುನ ಸೇಮ್ ಮದಿಮೆದಿಲ್ಲದ ವನಸಲಕ ಮಂತೆರಂದಾಂಡ ಯಾನು ಪೋಯಿನ ಎಂಕಲ್ಪದಾದಂಡ ತಿಕ್ಕುಂಡ ತಿನಿಯರತ್ತೆ ಜೀವ ತುನ್ನಗನಿಕ್ಲೆಗ ಮೇರೆ ತಿನೆರ ಪೋತಿನದ ತಿನೆರ ಖಂಡಿತ ಪೋಯಿನಕ್ಲೆಗ ಕೊರ್ಪೇರು ಎಂಕ ದಾದಾಂಡಲ ಪೋಯಿನೆ ಕೊಂಜಿ ಬೋಡತ್ತ ಪೆಜ್ಜುದು ಬರಡತ್ತ ಖಾಲಿ ಬರ್ತಿ ಜೋಡ ಪೋಂಡಲ್ಲ ಪೆಜ್ಜೋಡು ನಾನಗ ಒಂಜಿ ಅಕ್ಕ ಬರಿತ ಪೋಣೆಗೆ ಪೋದು ಬಾರಿ ಕನ ನೀರ್ದೆ ತೊಂದಿತ್ತೇರು ಏನನ್ನು ತುದರಪ್ಪ ಕಣ್ಣು ಐಕೆ ಅಂಕೇಣ ದಾದ್ಯಮ್ಮ ಎನ್ನ ಮಿನಿ ಮಗಲೇನು ಇಜ್ಜಮ್ಮ ಎನ್ನ ಕಣ್ಣನಿಲ್ಲ ಎನ್ನ ಎದುರ್ದ ಕುಟುಂಬದ ತಾಣನಿಲ್ಲ ಎಂಕಲ್ 15 ವರ್ಷ ಅಂಡ್ ಒಂಜಿ ಎಲ್ಲ ಆಸ್ತಿದ ವಿಚಾರದಾದ್ರೆ ಎಂಕಲ್ನ ಕುಟುಂಬ ಬೇತಾದಿತ್ತಂಡ್ ಏತೇತ ಜನ ಏತೇತ ಹಿರಿಯಕ್ಲು ಕುಲ್ಲು ನಾಡಲ್ಲ ಎಂಕ್ಲೆಗೆ ಸರಿ ಮಲ್ಪೆರಾಯ್ಜಿ ಎಂಕ್ಲ ನಡುಟು ಏಪಲ ಭಿನ್ನಾಭಿಪ್ರಾಯ ಅಕ್ಲೆಲ್ಲಡಿ ಏತ್ ಗಡ್ದದಲ್ಲಿ ಸಿಟ್ಟನೆ ಎಂಕಲ್ ಪೋಯರಾಜಿ ಎಂಕ್ಲೆಲ್ಲಡ ನಕ್ಲು ಬರ್ರೇಜಿ ಏತ್ ಜನ ಬತ್ತಂಡ್ ನಾಡಲ್ಲ ಎನ್ನ ಮೆಗ್ಗೆ ಬೈಜಿ ಎನ್ನ ಪಲೆಯ ಬೈಜಿ ಪನ್ಪುನ ಆ ಒಂಜಿ ಬೇನೆ ಎಲ್ಲಡೆ ಇನಿಕಾನಗ ಎನ್ನ ಬಾಲ ಕರಿಂಡಲ್ಲ ಎನ್ನ ಕುಟುಂಬ ಒಂಜಾಂಡ ನೇಡ್ದ ಮಲ್ಲ ಖುಷಿ ದಾದೊಂಡು ಇದು ನಮ್ಮ ತುಳುವೇರು ನಮ್ಮನಂಚಿನ ಸಂಪ್ರದಾಯ ಇನ್ನು ನಮ್ಮ ಹಿರಿಯಕ್ಲು ನಮಕ್ ಗೊತ್ತಿನಂಚಿನ ಒಂಜಿ ನಂಬೊಳಿಗೆ ಪನೊಂದು ಬಂದುಳೆ ನಮಕ್ ಗೊತ್ತುಂಡು ಆಟಿದ ಇತ್ತದ ಕೂಟ ಎಂಚೊಂದು ಪಣ್ಣಂದಾಂಡ ಇನಿ ಆಟಿದ ತಮ್ಮನ ಆತಂಡ ಆಟಿದ ಗೌಜಿದ ಒಟ್ಟುಗು ನಮ್ಮ ಗೌಜಿ ಮಲ್ಪುಗ ಗದ್ದಲ ಮಲ್ಪುಗ ಆಂಡ ತುಳುನಾಡದ ಸಂಸ್ಕೃತಿ ದಾದ ಆ ಸಂಸ್ಕೃತಿನ ಮರೆಪಾವಂದೆ ನನ ನಮ್ಮ ನಮ್ಮ ಜೋಕುಲು ತುಂಬತ್ತ ಈ ಸಮಾಜದ ಬದುಕಲು ನಾಂಡ ಈ ತುಳು ಸಂಸ್ಕಾರನ ಒಲಿಪಾಣ ಮಾತ್ರ ಬದುಕಿರ ಸಾಧ್ಯ ನಮ್ಮ ನಮ್ಮ ಜೋಕುಲಿಗೆ ಭಜನೆ ಸಂಸ್ಕಾರದೊಟ್ಟುಗು ನಮ್ಮ ಧಾರ್ಮಿಕ ಪ್ರಶ್ನೆಯನ್ನು ಕೊರತ ಆಯ್ತ ಒಟ್ಟುಗು ಎಡ್ಡೆ ಸಂಸ್ಕಾರ ಎಡ್ಡೆ ಪ್ರಜೆಯಾದ ಬದುಕುನಂಚಿನ ಮಾರ್ಗದರ್ಶನದ ಒಟ್ಟುಗು ನನಾತ್ ಈ ಒಂಜಿ ಮಹಿಳಾ ಮಂಡಳದ ಯಾನ್ ಪಂಡೆ ಮೆಗ್ಗೆಡ ಒಲಾಂಡಲ ಜಾಗೆ ತೂಲೆ ಎಂಕಲ್ನ ಅಕ್ಕನಕ್ಲೆಗಳೊಂಜಿ ಕಾರಿ ಕಟ್ಟೋಡು ಕಕ್ಕೆಗೊಂಜಿ ಕಾರಿ ಎಂಚ ಬೋಡ ನಮ್ಮ ಅಕ್ಕನಕ್ಲೆಗಳೊಂಜಿ ಆಯ್ನಾತ್ ಬೇಗ ಕಾರಿ ಕಟ್ಟುನಂಚಿನ ವ್ಯವಸ್ಥೆ ಐಕ್ ಪಿದಡಿಯರ್ ಇತ್ತಂದಾಂಡ ಇಂಕ್ಲ ಮಲ್ಲಣ್ಣೆ ಅನ ಕಡೆ ಪಂಡೆ ಕೆಟಿ ಸುವರ್ಣರು ಮನಸ್ಸು ಮಲ್ತಂದಾಂಡ ಅವು ಕಚ್ಚೋಗ್ಲ ಏಪಲ್ಲ ಅವು ಬಡವರ ಬಂದು ನಾನು ಓಪನ್ ಆದ್ ಪಂತ ಅರ್ನಡೆ ಕಷ್ಟ ಇದ್ದದ ಪೋಯಿನಕ್ಲಿಗೆ ಆರು ಏಪಲ್ಲ ಪಿರಕಡ ಪುಲ್ಜರ್ ದಯಪಂಡೆ ಎನ್ನಲ ಒಂಜಿ ಅನುಭವದ ಪಾತ್ರ ಐತ ಒಟ್ಟು ನಿಕ್ಲಿಗೆ ಮಾತೆರಗಳ ಎಡ್ಡೆ ಅವಡು ದುಮ್ಮುದ ವರ್ಷಡು ಓಲಾಂಡ ಕಂಡನಾಡಲೆ ಎನ್ನ ಅಕ್ಕನಕ್ಲ ಸಂಘಟನೆ ಮಲ್ಪುನ ದಾಲ ಕಮ್ಮಿ ಆವಂದ ಐನಾತ ಬೇಗ ಕಾಲ್ ಇಂಚಿನ ಚಾವಡಿಡು ಕೊರ್ಲಕಂಟದ ದುತ್ತೈತ ದೊಟ್ಟಿಗೆ ಎಂಚ ಉಲ್ಲರ ಕೆಸರದ ಕಮ್ಮೆನಲ ನಮಕ್ಲ ನಮ್ಮ ಜೋಕ್ಲೆಗ್ಲ ಗೊತ್ತಾವಡು ಐತಲ ನಮ್ಮ ಸೀಖ ಸಂಘಟನೆ ಮಾಜಯರಾಪುಂಡು ಪಣೊಂದು ಬನ್ನಗನೆ ಪಂಡೆ ರಕ್ಕ ಇರ್ನೊಂಜಿ ಏಪಲ ಪದ ಉಪ್ಪುಡ ಇನ್ ಪಂಡದು ಇರ್ ಬರೋಡೆ ಅಂಚಾದ ಪನಗ ಆ ಪದ ತೊಟ್ಟಿಗೆ ಪಾತಿರಗು ಪಂಡೆ 2 ನಿಮಿಷ ಜಾಸ್ತಿ ಗೊತ್ತೊಂಡು ಮುಗಿತಲದ ಚಿಕ್ಕಿದೆ ಒಂದಿಲ್ಲ ಡೆನ್ನಾನ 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 ಡೆನ್ನಾನಿಯೇ ತುಳುನಾಡ ಸೀಮೇರು ಬೆಳರಿಂಗೆ ಗ್ರಾಮೋಡು ಅಪ್ಪೆಲ್ಲನ ಕೂಟ ತೂಲೆ ಆಟಿದ ಕೂಟೋಡು ತಮ್ಮನ ತೂಲೆಯೇ ಗೌಜಿದ ತಮ್ಮನ ತೂಲೆ ಡೆನ್ನಾನ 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 ಡೆನ್ನಾನಿಯೇ ಬಂದುಳೆ ಬರ್ಪಿಂಚಿನ ನಾಗರ ಪಂಚಮಿ ಅಷ್ಟಮಿ ಚೌತಿ ವರಮಹಾಲಕ್ಷ್ಮಿ ಪರ್ವ ಆಟಿಡು ಬರ್ಪಿನ ನನ್ನೊಂಜಿ ಮಾಮಲ್ಲ ಪುಂಜೋಲೆಗ ಕುಸಿತ ಪರ್ವ ಪಣ್ಣಂದಾಂಡ ವರಮಹಾಲಕ್ಷ್ಮಿ ಅಪ್ಪನ ಆಶೀರ್ವಾದದ ಒಟ್ಟುಗು ದುಂಬತ್ತ ಬರ್ಪಿನ ಮಾತ ಪರ್ವಲ್ಲ ನಿಕ್ಲೆಗೆ ಎಡ್ಡೆ ಪುಕರಡು ಸ್ಥಳ ಸಾನ್ನಿಧ್ಯದ ಶಕ್ತಿ ದೇವೆರ್ಲನ ಶಕ್ತಿ ಆ ದುರ್ಗಾ ಪರಮೇಶ್ವರಿ ಅಪ್ಪನ ರೂಪುಡು ನಿಕ್ಲೆಗೆ ಏಪಲ ಒಲಿಯಡು ನಮ್ಮ ರಡ್ಡು ಪಂಪೆರತೆ ಜೋಡು ಎತ್ತುಳು ಪನ್ಪುನ ರಾಜಕೀಯದ ಭಾಷೆ ತಂದಾಂಡಲ ರಡ್ಡು ಸಂಘಟನೆಯಲ್ಲ ನಾರಾಯಣ ಗುರು ಅದಕ್ಕೂ ಅಂಚೆನೆ ನಮ್ಮ ಮಹಾಮಾಯಿ ಮಿತ್ರ ಮಂಡಳಿದ ಮುತ್ತಾಲಿಕ್ಕಡಿ ಎನ್ನ ಅಕ್ಕನಕ್ಲನ ಸಂಘಟನೆ ನನಾತ್ ಗಟ್ಟಿ ಬಿಳೆಡು ನಿಕ್ಲೆನ ಮೋಕ್ಯದ ಲೆಪ್ಪಲುಗು ಇಂಕೊಂಜಿ ಅವಕಾಶ ಕೊರ್ನ ನಿಕ್ಲೆಗ್ ಮಾತ ಸೋಲೈತದು ಸೊಲ್ಮೆ ಸಂದಾಯತ ಮಲ್ಪುವೆ ಸರ್ವೇ ಜನ ಸುಖಿನೋ ಭವಂತು. ವಿಶೇಷದ ಬಗ್ಗೆ ಹೆಗ್ಗೆ ಎಸಲ್ ಬಾರಿ ಪೊರ್ಲುಡು ಉಡುಪ ಉಡುಪಾದ ಅರ್ಥ ಪುಲಕ ದೇಪಾದ ಕೊರಿಯರು ಸೊಲ್ಮೆಲು ಧನಲಕ್ಷ್ಮಿ ಅಕ್ಕ ಅಂಚನೆ ನನ್ನ ದುಂಬುಗು ಕಾರ್ಯಕ್ರಮದ ಬಗ್ಗೆ ರಡ್ಡು ಎಡ್ಡೆ ಪಾತೆರೆ ಪಾತೆರುಲ್ಲೆರಿ ಯಶವಂತ್ ಪೂಜಾರಿ ಕಿನ್ಯಾ. ಮಹಾಮಾಯಿ ಮಾತೃಮಂಡಲಿ ಬೆಲರಿಂಗಿ ಕಿನ್ಯಾ ವೇದಿಕೆ ಉಡುಪಿನ ಮಾತಾ ಹಿರಿಯರಿಗೆ ಒಂಜೇ ಪಾತೆರಡು ಒಂದನೆರಡು ಪನ್ನೊಂದು ಆತ ಅಭ್ಯಾಸ ಇದೆ. ಮಹಮ್ಮಾಯಿ ಮಾತೃಮಂಡಲಿದ ಪ್ರತಿ ಸದಸ್ಯರ್ಲ ಎಂಗ್ಲ ಮಹಮ್ಮಾಯಿ ಮಿತ್ರ ಮಂಡಲಗೂ ಪುಗೆಲು ಪುಗೆಲು ಕೊರ್ದು ಸಹಕಾರ ಕೊರಂದುಲ್ಲೇರಿ ನನಲಾತ ಅಕಲ್ನ ಸಹಕಾರ ನಿಂಚನೆ ಏನೊಂದು ಆಟಿದ ಬಗ್ಗೆ ಎಂಗ್ಲೆ ಆತ ತೆರಿ ಅಂದ್ರೆ ಅಕ್ಕ ಐತ ಬಗ್ಗೆ ಮಾತ್ರ ತೆರಿಪಾಯರಿ ಅಂಚಾದ ಕಾರ್ಯಕ್ರಮಗೂ ಮಾತೆಲ್ಲ ಬತ್ತನೆಗಳಿಗೆ ಸುಲ್ಮೆಲನ್ನು ಪನ್ನೊಂದು ಎನ್ನ ರಡ್ಡು ಪಾತ್ರೆಯನ್ನು ಉಂಟಾವಂದು. ಸೊಲ್ಮೆಲು ಯಶವಂತ್ ಪೂಜಾರ್ಲೆ ಅಂಚನೆ ನನ್ನ ದುಂಬುಗು ಈ ಕಾರ್ಯಕ್ರಮದ ಗುರುಕಾರ್ಮೆಯನ್ನು ವಹಿಸಿದಂಚಿನ ಬ್ರಹ್ಮಶ್ರೀ ಬಿಲ್ಲವ ಆಯುರ್ವೇದಿಕದ ಅಧ್ಯಕ್ಷರು ಅಂಚನೆ ರಾಜ್ಯ ಹಿಂದುಳಿದ ವರ್ಗದ ಆಯೋಗದ ಸದಸ್ಯರೈನ ಶ್ರೀ ಕೆ ಟಿ ಸುವರ್ಣರು ಕಾರ್ಯಕ್ರಮದ ಬಗ್ಗೆ ರಡ್ಡು ಎಡ್ಡೆಪ್ಪದ ಮದಿ. ಮಾಮಾಯಿ ಮಿತ್ರ ಮಾತೃಮಂಡಲಿ ದಕ್ಲೆ ಈ ಜಂಟಿಯಾದ ಮಲ್ಪುಣಂಚಿನ ಈ ಕಾರ್ಯಕ್ರಮದ ಉದ್ಘಾಟನೆ ಮಾಡ್ತಿನ ಎನ್ನ ಅಕ್ಕ ಧನಲಕ್ಷ್ಮಿ ಕಟ್ಟೆರೆ ಅಂಜನೆ ವೇದಿಕೆ ಮಾತ ಗಣ್ಯರೇ ಮೂಲ ಸೇರಿದಿತ್ತನ ಈ ಕಮಿಟಿದ ಅಧ್ಯಕ್ಷರೇ ಮಾತ ಸದಸ್ಯರೇ. ಬಹುಶಃ ಯಾನೆ 7 ವರ್ಷದ ಇಂಚಿ ಈ ಗ್ರಾಮಡು ಮಲ್ಲರಾಯ ಧೂಮಾವತಿನ ಜೀರ್ಣೋದ್ಧರಡು ಟ್ರಸ್ಟಿ ಆದ ಗೌರವಾಧ್ಯಕ್ಷ ಆದ ನಿರಂತರ ನಿಖಲೊಟ್ಟಿಗೆ ಪೂರ್ತಿಯಾದ ಉಳ್ಳೆ ಅಂಜಾದೆ ಇನಿ ಮಾಮಾಯಿ ಮಿತ್ರ ಮಂಡಳಿ ಅವಾರ್ಡ್ ಈ ಮಹಿಳಾ ಸಂಘದ ಅವಾರ್ಡ್ ಬ್ರಹ್ಮಕಲಸದ ಅವಾರ್ಡ್ ಅಕಲ್ನ ಕೆಲಸ ಅಕಲ್ನ ಇನ್ನಿಲ್ಲ ಕೆಲ ಪಂಜನಕ್ಲ ನೆನಪು ಬರ್ಪುಂಡು ದಯಪಂಡ ಅಕಲ್ ಮಲ್ತನ ಬೇಲೆ ರಾತ್ರಿ ಪಗೆಲೆ ಕೆಲವು ಕಿಂಟೋಲ್ದ ಗೋಣಿನ ಪತ್ತೊಂದು ತುಂಬೊಂದಿತ್ತು ನಂಚಿನ ಈ ಮಹಿಳೆಯರೇ ಅವು ಇನ್ನಿಲ್ಲ ಇಂಕ ನೆನಪುಂಡು ಅಂಜಾದ ನಿರಂತರ ನಿಖಲೊಟ್ಟಿಗೆ ನಿಖಲ ಇತ್ತನೆ ಇನಿ Dhanalakshmi ಗಿಟ್ಟಗ ಅಕ್ಕ ಪಾತೇರಿ ಬೇಕಾದ್ರೆ ಪೂರ ಪೂಜೆದ ಬಂತೇರಿ ನನ್ನದಲ್ಲ ಪನ್ನೀರ್ ಎಂಗ್ಲಿ ಪಾತೇರ್ಲ ದಲ್ಲ ಹೆಚ್ಚ ಪನ್ನೀರಲ್ಲ ಬೋಪು ಆಂಡ ಆಟಿಡು ಇನಿ ನಂಕ ಆ ಬೇತೆ ಬೇತೆ ತಜಂಕ ಇಪ್ಪಡು ಉಪ್ಪಡು ಬಚ್ಚಿಲ್ಲವಡು ಮಾತಾವಡು ನಮ್ಮ ಹಿರಿಯಗ್ಲ ಅಪ್ಪಗ ಆಟಿಡು ಬೇಲೆ ಪೂಜೆ ಬಡವು ಬಡದ ಬೇಲೆ ಪೂಜೆ ಅಂಚಾದಿ ಪುನಗ ಅಖಿಲಗ ಉತ್ಪತ್ತಿ ಇಜ್ಜಾಂಡ್ ಉಣ್ಣಿಯರೇ ಬಂಗ ಇಪ್ಪಂದು ಆ ಟೈಮ್ ಈ ಉಪ್ಪಡ ಬಚ್ಚಿಲ್ಲ ಸಂಗ್ರಹ ಮಾಡ್ಪಣೆ ಕುಕ್ಕುನು ನೀರುಡು ಪಾವಣ್ಣೆ ಅಂಜನೆ ಒಣಸು ಕಮ್ಮಿ ಅಪ್ಪಣಗ ಈ ತಜಂಕ ಸೊಪ್ಪುನು ಐನು ಸೇರ್ಸೋದು ತಿನ್ಪುನಂಚಿನ ಆ ಪರಿಸ್ಥಿತಿ ಇತ್ತು. ಆಂಡ ನಮ್ಮ ಇನ್ನು ನೆನಪು ಮಲ್ತೊಂದಿತ್ತೆ ಆ ರೀತಿಯೇ ಮಲ್ತೊಂದು ಇನ್ನು ಇತ್ತದ ಕಾಲೊಡಗು ಅಂಚಿನ ಪರಿಸ್ಥಿತಿ ಏರೆಗಳ ದೇವರದ ಇಪ್ಪಂದೆ ಆಂಡ ಇನ್ನು ನೆನಪು ಮಲ್ತೊಂದು ನಮ್ಮ ಇನಿ ಅಕ್ಕ ಪಡ್ಲೆಕ್ಕನೆ ಐನು ಆಚರಣೆ ಮಲ್ತೊಂದುಲ್ಲ. ಇನಿ ನಂಕ್ ವರ್ಷೋಡು ಬೇರೆ ಅಕ್ಕ ಪಣ್ಲೆಕ್ಕ ನಾಗರ ಪಂಚಮಿ ಅಷ್ಟಮಿ ಚೌತಿ ದೀಪಾವಳಿ ಬಿಸು ಪರ್ಬ ಇನ್ನು ಐನು ಮುಖ್ಯ ಪರ್ಬೊಳಿಗೆ ಬೇರೆ ಬೇರೆ ಪರ್ಬೊಳ್ಳ ಆನಂದು ಐನು ಪರ್ಬ ಮುಖ್ಯವಾದ ಇಪ್ಪುನಂಚಿನ ಆನ ಈ ಪರ್ಬೋಡು ದುಂಬು ಎಂಗ್ಲ ಕೂಡು ಕುಟುಂಬದ ಹಳ್ಳಿಡು ಯಾನ ಪುತ್ತೂರು ಸೈಡ್ ದೆ ಯಾನ್ ಮೂಲ ಬತ್ತದ ನೆಲ ಊರ್ನೆ ಆನ ಎಂಗ್ಲ ಎಲ್ಲೇ ಪುನಗ ಈ ಪರ್ಬೊಳಿಗೆ ಮಾತ ಎಂಗ್ಲ ಊರ್ದ ಸಂಬಂಧಿಕರು ಬತ್ತದ ಅವೊಂಜಿ ಸಂಭ್ರಮಣೆ ಬೇತೆ ಪಂಡ ಹಿರಿಯಕ್ಕನ ಹೊಸ ಡ್ರೆಸ್ ಕೆಲವು ಪರ್ಬಗು ಪಾಡದು ದೆಯ್ಯೋ ದೇವ್ರನ್ನ ಆ ಕುಕ್ಕು ದಪ್ಪು ಕಟ್ಟದು ಮಾತೆಲ್ಲ ಉರಿಯನ್ನ ಹಿರಿಯಕ್ಕಲ್ನ ಕಾರ್ ಬತ್ತೋಣ್ಣೆ ಆಶೀರ್ವಾದ ನಟ್ಟೋಣ್ಣೆ ಇಂಚಿನ ಆ ಒಂಜಿ ಇಂದು ಇತ್ತೆ ಓಳ್ಳ ತಿಕ್ಕುಜಿ ನಂಗೆ ಅಂಡ ಅಂಚಿನ ಸಂಪ್ರದಾಯ ಇತ್ತಿನ ಇಲ್ಲ ಆ ಜೋಕುಲು ಒಂಜಿ ಸಂಪ್ರದಾಯ ಬೊಳೆಪೆ ಅಂಚಿನ ಸಂಪ್ರದಾಯ ನಣಾತ ನಮ್ಮ ಬೊಳೆಪ ಇಂಚಿನ ಕಾರ್ಯಕ್ರಮದ ಮೂಲಕ ಮಲ್ಪೋಡು ಅಂಚನೆ ನಮ್ಮ ಇತ್ತೆ ಮದಿಮೆದಪ್ಪಗ ಡಿಜೆ ಜೋಕುಲು ಪ್ರತಿ ಒಂಜಿಲ ಹಾಲ ಒಂದುಲ್ಲ ಆ ಡಿಜೆ ನಮ್ಮ ಮದಿಮೆದಪ್ಪಗ ದೇಮಾಲ್ತದೆ ಉಂಟಾಲೆ ದೇವಣ್ಣ ಯಾನ ಲಿಕ್ಕರ್ದ ಒಂಜಿ ಬಾರ್ ವೈನ್ ಬಿತ್ತನೆ ಮಾಲಗ ಅಧ್ಯಕ್ಷ ಆದಿಲ್ಲ ಆಂಡಲ ಯಾನ ನಿಕ್ಲೆ ಪನ್ಪನೆ ಜೋಕುಲ ಹಾಲಾಪುನೆ ಆ ಡಿಜೆ ಪ್ರತಿ ಒಂಜಿ ಜೋಕುಲ ಪಿಂಟ ಒಂಜಿ ಗ್ಲಾಸ್ ಬಿಯರ್ ಬತ್ತೊಂದು ಪಿರಬಹುದು ಪರ್ದು ಕಲ್ತೊಂದುಲ್ಲ ಅಂಚ ದೇಮಾಲ್ತದೆ ಇಂಥ ಕಾಲೋಡು ಅಂಚಿನ ಆ ಡಿಜೆ ನೆನ್ನೆ ಆ ಲಿಕ್ಕರ್ ಪ್ರತಿಯವರಿಲ್ಲ ಉಂಟಾದ ನಿಕ್ಲೆಗೆ ದೇವಣ್ಣ ನನ್ನ ಅಂಚಿನ ದಲ್ಲಂ ಸಿಗಟೆಗ ಅಂಚಿನ ಏರ್ ಮದಿನಾಯರ ಆಗಲಿ ಸನ್ಮಾನ ಮಲ್ಪಣಿನ ಕೆಲಸನ ದುಂಬರ ಕೆಲಸ ಮಲ್ಪೋಡು ಅನ್ಪಡು ನಿಕ್ಲಡ ಪಣೊಂದು ಇಂಚಿನ ಎಡ್ಡೆ ಕೆಲಸ ಬಹುಶಃ ನಿಕ್ಲ ಕೆಲಸ ಸಹಾಯಧನ ಮಾಡ್ತಾರೆ ಎಡ್ಡೆ ಮಲ್ಲ ಆಯ್ತಿಲ್ಲ ನಿಕ್ಲ ಮನಸ್ಸು ಪೂರ್ವಕ ಅದು ಕೆಲವು ಜನಕ್ಕೆ ನಿಕ್ಲ ಓದು ಪಂಡರ್ 2 ಸಾವಿರ 4 ಸಾವಿರ ಏತಲವಾಡು ಅಣ್ಣ ನಿಕ್ಲ ಮನಸ್ಸು ಪೂರ್ವಕ ಅದು ಆ ಸಹಾಯನ ಮಲ್ತೊಂದುಲ್ಲಾರು ಅಂಚಾದೆ ಅಂಚಿನ ಎಡ್ಡೆ ಕೆಲಸ ನಾನು ಆತ ಮಲ್ತೊಂದು ನಿಕ್ಲಿಗೆ ದೇವೇರು ಆರೋಗ್ಯ ಭಾಗ್ಯ ಕೊರಡ ಪಂಡು ಪ್ರಾರ್ಥನೆ ಮಾಡೋದು ಏನೋ ಒಂದೆರಡು ಪಾತ್ರ ಪೂಜೆ ಸೊಲ್ಮೇಲೆ ಸಂದಾಯಿತ ಮಲ್ಪೆರೊಳ್ಳೆರು ಶ್ರೀಮತಿ ಗಾಯತ್ರಿ ಆಚಾರ್ಯ ಶ್ರೀ ಮಹಾಮಾಯಿ ಮಾತೃಮಂಡಳಿದ ಕಿನ್ಯಾ ಬೆಳರಿಂಗೆ ನೆತ್ತ ಸದಸ್ಯರ ನಡಪಾಯಿದ ಕೊರ್ನ 6ನೇ ವರ್ಷದ ಆಟಿದ ಕೂಟದ ಕಾರ್ಯಕ್ರಮ ಬತ್ತಿನ ಅಧ್ಯಕ್ಷರು ಹಿಂದುಳಿದ ವರ್ಗದ ಆಯೋಗ ಕರ್ನಾಟಕ ಸರ್ಕಾರ ಸದಸ್ಯರಾಯಿನ ಶ್ರೀ ಕೆ ಟಿ ಸುವರ್ಣ ಮೆರೆಗು ಎಂಕ್ಲೆನ ಉಡಲ್ ದಿಂಜಿನ ಧನ್ಯವಾದಗಳು. ಅಂಚನೆ ನನೊಂಜಿ ಬಿನ್ನೆದಿ ದೀಪ ಉದಿಪನ ಮಲ್ತಿನ ಸಾಮಾಜಿಕ ಕಾರ್ಯಕರ್ತರು ಶ್ರೀಮತಿ ಧನಲಕ್ಷ್ಮಿ ಗಟ್ಟಿ ಮೇರೆಗೆ ಎಂಕ್ಲೆನ ಉಡಲ್ ದಿಂಜಿನ ಧನ್ಯವಾದ. ಅಂಚನೆ ನನೊಂಜಿ ಬಿನ್ನೆದಿ ಮಂಗಳೂರು ಮಹಾನಗರ ಪಾಲಿಕೆದ ಸದಸ್ಯೆ ಎಂಕ್ಲೆನ ಊರುದ ಪೊಣ್ಣು ಶ್ರೀಮತಿ ರೂಪಶ್ರೀ ಪೂಜಾರಿ ಮೇರೆಗೆ ಉಡಲ್ ದಿಂಜಿನ ಧನ್ಯವಾದಗಳು. ರವಿ ಪೂಜಾರಿ ಮೇರೆಗುಲ ಎಂಕ್ಲೆನ ಉಡಲ್ ದಿಂಜಿನ ಧನ್ಯವಾದಗಳು. ನಾರಾಯಣ ಗುರು ಯುವ ಸಂಚಲನದ ಅಧ್ಯಕ್ಷರಾಯಿನ ಸದಾಶಿವ ಪೂಜಾರಿ ಮೇರೆಗುಲ ಎಂಕ್ಲೆನ ಧನ್ಯವಾದಗಳು. ಮಾತೃಮಂಡಲಿದ ಅಧ್ಯಕ್ಷರು ಶ್ರೀಮತಿ ಪುಷ್ಪಕ್ಕ ಮೇರೆಗುಲ ಎಂಕ್ಲೆನ ಉಡಲ್ ದಿಂಜಿನ ಧನ್ಯವಾದ. ನಾರಾಯಣ ಪೂಜಾರಿ ಮೇರೆಗುಲ ಎಂಕ್ಲೆನ ಧನ್ಯವಾದಗಳು. ನಾರಾಯಣ ಗುರು ಯುವ ಸಂಚಲನದ ಗುರಿಕಾರರಾಯಿನ ಜಯಂತ್ ಪೂಜಾರಿ ಮೇರೆಗುಲ ಎಂಕ್ಲೆನ ಧನ್ಯವಾದಗಳು. ಅಂಚನೆ ಕಾರ್ಯಕ್ರಮ ನಡಪಾಯರ ಎಂಕ್ಲೆಗ್ ಜಾಗ ಕೊಡ್ದು ಸಹಕಾರ ಮಲ್ತಿನ ರಮಣಿ ಪೂಜಾರ್ತಿ ಬೊಕ್ಕ ಜೋಕುಲು ಮೇರೆಗುಲ ಎಂಕ್ಲ ಧನ್ಯವಾದಗಳು. ಅಂಚನೆ ಟಿವಿ ಬೊಕ್ಕ ಸೌಂಡ್ ಸಿಸ್ಟಮ್ ಮುಕ್ಲೆಗುಲ ಎಂಕ್ಲೆನ ಧನ್ಯವಾದಗಳು. ಮಾತೆರ್ಲ ಸೇರ್ದಿನಂಚಿನ ಎಂಕ್ಲ ಅಕ್ಕನಕುಲು ಮಾತೆರೆಗ್ಲ ಹಿರಿಯಕ್ಲೆಗ್ ಎಂಕ್ಲೆನ ಮಾತೃಮಂಡಳಿದ ನಿರೂಪಣೆ ಮಲ್ತಿನ ಮಲ್ತಿನಕ್ಲೆಗ್ಲ ಮಾತೆರೆಗ್ಲ ಎಂಕ್ಲೆನ ಮಾತೃಮಂಡಳಿದ ಪರವಾದ ಧನ್ಯವಾದಗಳು. ನಿಕ್ಲೆಗೋಸ್ಕರ ಇತ್ತೆ ಒಂಜಿ ಎರಡು ಮೂಜಿ ಪ್ರಶ್ನೆ ಮೂಲ ಎಂಕ್ಲ ದಿತ ನಿಕ್ಲೆಗೆ ಪ್ರಶ್ನೆಗೆ ಉತ್ತರ ಪಡೆಯರೆ ಕೇವಲ 1.5 ನಿಮಿಷ ಕಾಲಾವಕಾಶ. Google search ಮಲ್ಪಡೆ ದಯಮಲ್ತು ಮಂಡೆ ಖರ್ಚು ಮಲ್ತಿದ್ರೆ ಉತ್ತರ ಪನ್ನೆ ನಿಮಗೆ ಸೂಕ್ತವಾದ ಬಹುಮಾನ. ಸುರುತ ಪ್ರಶ್ನೆ 2007 ರಾಷ್ಟ್ರಪತಿ ಏರಾದ ಇತ್ತೇರು 2007 ಏರು ನಮ್ಮ ರಾಷ್ಟ್ರಪತಿ ಆದಿತ್ಯರು. ಟೈಮ್ ನಿಖಲ ಇತ್ತ ಹೆಸರು ಉತ್ತರ ಸೇರಿದ್ರೆ ದಯಮಾಡಿ ಮಿತ್ತ ಚಾವಡಿಗೆ ಬಂದುಕೊಂಡು ಅಲ್ಪ ಪಿಜ್ಜಾ 30 ಸೆಕೆಂಡ್ ಬಾಕಿ ಉಂಟು. ದಯಮಾಡಿ ಗೊತ್ತಿದ್ದ ಬರಲಿ ಬರಲಿ ಬರಲಿ. 2007 ಏರು ನಮ್ಮ ರಾಷ್ಟ್ರಪತಿ ಆದಿತ್ಯರು. ಸುಪ್ರಿಯಾ ಪ್ರಿಯಾ 2007 ಏರು ನಮ್ಮ ರಾಷ್ಟ್ರಪತಿ ಆದಿತ್ಯ ಪ್ರತಿಭಾ ಪಾಟೀಲ್. ಕರೆಕ್ಟ್ ಏನಾ ಉತ್ತರ ಕೊಡ್ತಾರೆ ಜೋರಾನ ತಾಟಿದೊಟ್ಟಿಗೆ ಸುಪ್ರಿಯಾ ಕಣ್ಣು ಎತ್ಕೊಂಗ ದಯಮಲ್ತದೆ ಅರೆಗೆ ಎಂಗ್ಲ ರವಿ ಅಣ್ಣ ಬತ್ತಿದೊಂದು ಮಾತ್ರ ಮಂದಿರ ಸ್ಥಾಪಕ ಅಧ್ಯಕ್ಷೆ ಸ್ವರ್ಣಲತ ಪತ್ತೆ ನಿರ್ಬಂಧಿ ಆ ಒಂಜಿ ನೆಂಪುದ ಕಾಣಿಕೆ ನಿಮಗೆ ಹಸ್ತಾಂತರ ಮಲ್ಪಡು. 2007 ಏರು ನಮ್ಮ ರಾಷ್ಟ್ರಪತಿ ಆದಿತ್ಯ ಪಂಚಿನ 39 ಸೆಕೆಂಡ್ ಉತ್ತರ ಕೊಡ್ತಾರೆ ಪ್ರತಿಭಾ ಪಾಟೀಲ್. ಸರಿಯಾದ ಉತ್ತರ ಜೋರಿನ ತಾಟಿ. ಅಟಲ್ ಬಿಹಾರಿ ವಾಜಪೇಯಿ ಪ್ರಧಾನಮಂತ್ರಿ ಯಾಪ ಆತಿನಿ ಆಯ್ತಾ ಇಸವಿ ಡೇಟ್ ನಿಕಪನಡು ಅಟಲ್ ಬಿಹಾರಿ ವಾಜಪೇಯಿ ಪ್ರಧಾನಮಂತ್ರಿ ಇಸುವಿಡು ಆದಿತ್ಯರು. 30 ಸೆಕೆಂಡ್ ಸ್ಟಾರ್ಟ್ ಆದ ನಿಮಿಷ ದಯಮಾಡಿ ಸರ್ಚ್ ಮಾಡ್ಕೊಳ್ಳಿ. 15 ಸೆಕೆಂಡ್ ಹೋದಾಗುಡೆ 14 13 12 19 10 9 8 7 6 5 4 3 2 1. Time ಅವಕಾಶ ಮುಕ್ತಾಯ ಆದ್ಮೇಲೆ ದಯಮಾಡಿ ಉತ್ತರ ಖಂಡಿತವಾಗಿ ನಾನು ಅವರು ಐಕ್ಯ ಕೌಂಟಿ ಮಾಡ್ತೀನಿ. 1996 1996ನೇ ಇಸ್ವಿಡ್ ಅಟಲ್ ಬಿಹಾರಿ ವಾಜಪೇಯಿ ಪ್ರಧಾನಮಂತ್ರಿ ತಾನಡು ಕುಂದೇರಿ. ಕೂಡ ಒಂಜಿ ಪ್ರಶ್ನೆ ಬಾಬಾ ನಮ್ಮ ಉಲ್ಲಾಲ ಸಂಘಗೂ ಏತಿ ಕಂಬ ಉಂಟು. ಉಲ್ಲಾಲ ಸಂಘಗೂ ಏತಿ ಕಂಬ ಉಂಟು. ಪಿಲ್ಲರ್ ಪಿಲ್ಲರ್ ಕಂಬ ಕಂಬ ಕೌಂಟ್ ಮಾಡ್ಬಿಳೆ. ಉಲ್ಲಾಲ ಸಂಘಗೂ ಏತು ಪಿಲ್ಲರ್ ಉಂಟು. ನಿಖಿಲಗಿ 2 ನಿಮಿಷದ ಕಾಲಾವಕಾಶ. ಸರಿಯಾದ ಉತ್ತರ ಕೊರಿಯರ್ ಬಂದ್ರೆ ಭಾರಿ ಮಲ್ಲ ಒಂಜಿ ನೆಂಪುದ ಕಾಣಿಕೆ ಮುಳು ದೀಪೇರು. ಉಲ್ಲಾಲ ಸಂಘಗೂ ಏತು ಪಿಲ್ಲರ್ ಉಂಟು. 24 ತಪ್ಪುತ್ತರ. ಒಂದು ಚೂರು ಅಂಚಿಂಚೆ ಅದು 24 ಬಂದರೆ ಕೇವಲ 20 ಸೆಕೆಂಡ್ ಬಾಕಿ ಉಂಟು. ದಯಮಾಡಿ ಬಲಕ ಬಲಕ ಬಲಕ. ನೇತ್ರಾವತಿ ಸಂಘ ಉಳ್ಳಾಲ ಪಿಲ್ಲಾರ್ಗೆ ಎಂತ ಹೋಗ್ತಾರ ನಿಮ್ಗೆ ಗೊತ್ತಿದ್ರ ಏತ್ ಬಲ್ಲೆ sorry sorry wrong number wrong number ಪೋಂಡು ಸಾರಿ ಮುಟ್ಟ ಮುಟ್ಟ ಬರ್ತಾರೆ. ಕೇವಲ 15 ಸೆಕೆಂಡ್ ಬಾಕಿ 15 ಸೆಕೆಂಡ್ ಬಾಕಿ. ಸಾರಿ ಸಾರಿ ತಪ್ಪು ತಪ್ಪು ಉತ್ತರ. 28 26 24 3 ಜನ ಉತ್ತರ ಕೊಡ್ತಾರೆ. ತಪ್ಪು ಉತ್ತರ. 10 ಸೆಕೆಂಡ್ ಬಾಕಿ ಉಂಟು ಖಾಲಿ. 10 ಸೆಕೆಂಡ್. 10 9 8 7 6 ಬಲಕ ಬಲಕ ಇತ್ತ ಚಾವಡಿ ಗೊತ್ತುಕೊಂಡು ಬಾಬಣ್ಣ ಬತ್ತೆ ಸರಿಯಾದ ಉತ್ತರ ಕೊಡ್ತಾರೆ ಬಾಬಣ್ಣ. 21 ಆ ಸೈಡ್ ಈ ಸೈಡ್ ಬುರ್ದು ಬಲೆ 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 ಅರೆ ಕೊಂಜಿ ಸೂಕ್ತವಾದ ಬಹುಮಾನ ರತಿಕಾ ಕಿನ್ಯಾ ಬೇರೆ ಬಾಬಣ್ಣಗೆ ಹಸ್ತಾಂತರ ಮಲ್ಪಡು. ರತಿಕಾ ಕಿನ್ಯಾ ಬಾಬಣ್ಣ ಒಂಜಿ ಇದಕ್ಕೆ ಎಂತ ಬೈದಾರ ದುಂಬೆಗೆ ಎಂತ ಅಂತಿಂಚಿ ಜೋರಾಯನ ಜೋರಾಯನ ತಾಟಿ. ಮಾತರಲಿಕ್ಕೆ ಆಟ ತೂಪು ಯಕ್ಷಗಾನ ಅವು ಯಕ್ಷಗಾನ ಕಾಡ ಮಲ್ಲಿಗೆ ಏತನ ಇಸುವಿಗೆ ಆ ಕಾಡ ಮಲ್ಲಿಗೆ ಪ್ರಯೋಗ ಆತಂಡಿ. ಕರ್ನಾಟಕ ಮೇಳ ಒಳಗೊಂಡೇನೆ ಕರ್ನಾಟಕ ಮೇಳ ಮೇಳ ಕಾಡ ಮಲ್ಲಿಗೆ ಯಕ್ಷಗಾನದ ಪ್ರಸಂಗ ಪುದರು ಪುದರು ಅವು ಏತನ ಇಸಿಡು ಐನು ಐನು ಪ್ರಯೋಗ ಮಾಡ್ತೇವೆ. ಒಂದು ನಿಮಿಷದ ಕಾಲಾವಕಾಶ ಬಾಕಿ ಉಂಟು. ಯಕ್ಷಗಾನದ ಇತಿಹಾಸಡಿ ದಾಖಲೆ ಬರೆದ ಯಕ್ಷಗಾನ ಅವು ಕಾಡ ಮಲ್ಲಿಗೆ ಏತನೆ ಇಸುವಿಗೂ ಅವು ಅವು ಆಟನು ಗೊಬ್ಬದು ತೋಲ್ಪದಿರಿ. ಕಾಡ ಮಲ್ಲಿಗೆ ಯಕ್ಷಗಾನ ತೂತರ ತೂತಿಜಾರೆ ಗೂಗಲ್ ಸರ್ಚ್ ಮಾಡ್ತಾರೆ. ಹೋಲ್ ಪ್ರಯೋಗ ಆದ್ರೆ ಪ್ರಥಮವಾದ ಸ್ವಲ್ಪ ಪ್ರಯೋಗ ಮಾಡ್ತೀರಿ. ಏತನೆ ಇಸವಿ ಕರೆಕ್ಟ್ ಉತ್ತರ ಕನ್ನಡ ತುಕ ಪಕ್ಕ ಪಕ್ಕ. ಡೆನ್ನಾಡೆನ್ನಾಡೆನ್ನಾಡೆನ್ನಾಡೆನ್ನಾಡೆನ್ನಾಡೆನ್ನಾಯೇ ಡೆನ್ನಾಡೆನ್ನಾಡೆನ್ನಾಡೆನ್ನಾಡೆನ್ನಾಡೆನ್ನಾಡೆನ್ನಾಯೇ ತುಳುವನಾಡುದ ಸಿರಿಚಾವಡಿಡು ಒಲಿ ಮಡಲ ಕುಡಿಯಡಿಟ್ಟು ತುಳುವನಾಡುದ ಸಿರಿಚಾವಡಿಡು ಒಲಿ ಮಡಲ ಕೊಡಿಯಡಿಟ್ಟು ಸಿಂಗಾರ ಸಿಂಗಾರ ಮಲ್ತೊಂದು ಜೋಗೊಡು ಓಕೊನುಡು ಮಾಯುಡೆ ಸಿರಿ ಸಿಂಗಾರ ಸಿಂಗಾರ ಮಲ್ತೊಂದು ಜೋಗೊಡು ಓಕೊನುಡು ಮಾಯುಡೆ ಸಿರಿ ಡೆನ್ನಾಡೆನ್ನಾಡೆನ್ನಾಡೆನ್ನಾಡೆನ್ನಾಡೆನ್ನಾಡೆನ್ನಾಯೇ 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 ಡೆನ್ನಾಡೆನ್ನಾಡೆನ್ನಾಡೆನ್ನಾಡೆನ್ನಾಡೆನ್ನಾಡೆನ್ನಾಯೇ. ಕಂಬುಲ ನಾಗತಂಬಿಲ ಅಂಕ ಆಯನದ ಬೂಡು ಕೋಲ ಕಂಬುಲ ನಾಗತಂಬಿಲ ಅಂಕ ಆಯನದ ಬೂಡು ತಾರೆ ಬಾರೆ ಫಲದಿಂಜಿ ಉರ್ಕರುನ ಪದಿಮಾಲು ಸುರ್ಪುದ ನಾಡು ತಾರೆ ಬಾರೆ ಫಲದಿಂಜಿ ಉರ್ಕರುನ ಪದಿಮಾಲು ಸುರ್ಪುದ ನಾಡು ಡೆನ್ನಾಡೆನ್ನಾಡೆನ್ನಾಡೆನ್ನಾಡೆನ್ನಾಡೆನ್ನಾಡೆನ್ನಾಡೆನ್ನಾಯೇ ಡೆನ್ನಾಡೆನ್ನಾಡೆನ್ನಾಡೆನ್ನಾಡೆನ್ನಾಡೆನ್ನಾಡೆನ್ನಾಯೇ ಡೆನ್ನಾಡೆನ್ನಾಡೆನ್ನಾಡೆನ್ನಾಡೆನ್ನಾಡೆನ್ನಾಡೆನ್ನಾಯೇ ಡೆನ್ನಾಡೆನ್ನಾಡೆನ್ನಾಡೆನ್ನಾಡೆನ್ನಾಡೆನ್ನಾಡೆನ್ನಾಯೇ. ಆಟಿದ ತಮ್ಮನ ವಾವಂಜಿ ಕಮ್ಮೆನ ವಾವಂಜಿ ಕಮ್ಮೆನ ಆಟಿದ ತಮ್ಮನ ವಾವಂಜಿ ಗೆಲ್ಮನ ವಾವಂಜಿ ಗೆಲ್ಮನ ಮಾತ್ರ ಮಂಡಲಿದ ಆಟಿದ ತಮ್ಮನ ಆಟಿದ ತಮ್ಮನ ಆಟಿದ ತಮ್ಮನ ವಾವಂಜಿ ಗೆಲ್ಮನ ವಾವಂಜಿ ಗೆಲ್ಮನ ವಾವಂಜಿ ಗೆಲ್ಮನ ಬಬಿತಕ್ಕನಗಾರಿಗೆ ವಾವಂಜಿ ಕಮ್ಮೆನ ವಾವಂಜಿ ಕಮ್ಮೆನ ವಾವಂಜಿ ಕಮ್ಮೆನ ಬಬಿತಕ್ಕನಗಾರಿಗೆ ವಾವಂಜಿ ಕಮ್ಮೆನ ವಾವಂಜಿ ಕಮ್ಮೆನ ವಾವಂಜಿ ಕಮ್ಮೆನ ಸುಜಾತಕನ ಎಟ್ಟಿದ ಚಟ್ನಿ ವಾವಂಜಿ ಕಮ್ಮೆನ ವಾವಂಜಿ ಕಮ್ಮೆನ ವಾವಂಜಿ ಕಮ್ಮೆನ ಆಟಿದ ತಮ್ಮನ ವಾವಂಜಿ ಗೆಲ್ಮನ ವಾವಂಜಿ ಗೆಲ್ಮನ. ಭಾರತಕ್ಕನ ಗುಜ್ಜದ ಕಜಿಪು ವಾವಂಜಿ ಕಮ್ಮೆನ ವಾವಂಜಿ ಕಮ್ಮೆನ ವಾವಂಜಿ ಕಮ್ಮೆನ ಭಾರತಕ್ಕನ ಗುಜ್ಜದ ಕಜಿಪು ವಾವಂಜಿ ಕಮ್ಮೆನ ವಾವಂಜಿ ಕಮ್ಮೆನ ವಾವಂಜಿ ಕಮ್ಮೆನ ಆಟಿದ ತಮ್ಮನ ಬಾವಂಜಿ ಕಮ್ಮೆನ ವಾವಂಜಿ ಕಮ್ಮನ ಭಾವ್ಯ ಭವ್ಯಕ್ಕನ ಪಾಯಸ ವಾ ನಮುನೆ ಪಾಯಸ ಪಾಯಸ ಭವ್ಯಕ್ಕನ ಪಾಯಸ ವಾವಂಜಿ ಕಮ್ಮೆನ ವಾವಂಜಿ ಕಮ್ಮೆನ ಮಾತೇರ್ಲ ಉನುಲೆ ಆಟಿದ ತಮ್ಮನ ಆಟಿದ ತಮ್ಮನ ಮಾತೇರ್ಲ ಪನಿಲೆ ಆಟಿದ ತಮ್ಮನ ಆಟಿದ ತಮ್ಮನ ಮಾತೇರ್ಲ ಪನಿಲೆ ಆಟಿದ ತಮ್ಮನ ಆಟಿದ ತಮ್ಮನ ಆಟಿದ ತಮ್ಮನ ವಾವಂಜಿ ಕಮ್ಮೆನ ವಾವಂಜಿ ಕಮ್ಮೆನ ಆಟಿದ ತಮ್ಮನ ವಾವಂಜಿ ಗೆಲ್ಮನ ವಾವಂಜಿ ಗೆಲ್ಮನ ಮಾತ್ರ ಮಂಡಲಿದ ಆಟಿದ ತಮ್ಮನ ಆಟಿದ ತಮ್ಮನ ಆಟಿದ ತಮ್ಮನ ವಾವಂಜಿ ಗೆಲ್ಮನ ವಾವಂಜಿ ಗೆಲ್ಮನ ವಾವಂಜಿ ಗೆಲ್ಮನ ಬಬಿತಕ್ಕನ ಗಾರಿಗೆ ವಾವಂಜಿ ಕಮ್ಮೆನ ವಾವಂಜಿ ಕಮ್ಮೆನ ವಾವಂಜಿ ಕಮ್ಮೆನ ಬಬಿತಕ್ಕನ ಗಾರಿಗೆ ವಾವಂಜಿ ಕಮ್ಮೆನ ವಾವಂಜಿ ಕಮ್ಮೆನ ವಾವಂಜಿ ಕಮ್ಮೆನ ಸುಜಾತಕನ ಎಟ್ಟಿದ ಚಟ್ನಿ ವಾವಂಜಿ ಕಮ್ಮೆನ ವಾವಂಜಿ ಕಮ್ಮೆನ ವಾವಂಜಿ ಕಮ್ಮೆನ ಆಟಿದ ತಮ್ಮನ ವಾವಂಜಿ ಗೆಲ್ಮನ ವಾವಂಜಿ ಗೆಲ್ಮನ.